ಅದು ಬರೀ ഞാനിട്ട് എന്ത് പറഞ്ഞിട്ട് ಏಯ್ ನನ್ನ ಸಿಗ್ನೇಚರ್ ಆಗೋ ಹಾಂ ರೆಕಾರ್ಡ್ ಆಗುಂಟು ರೆಕಾರ್ಡ್ ರೆಕಾರ್ಡ್ ಆಗುಂಟು ಸುರ್ಮಾನ್ ಅದು ಮತ್ತೆ ದಾದಾ ಮಾತು ಅವೇ ಸೆಕೆಂಡ್ ಪಾಡ್ಕಾಸ್ಟ್ ಹೆಂಗಲ್ಲ ಸೆಕೆಂಡ್ ಥರ್ಡ್ ಅದು ಥರ್ಡ್ ವಿಡಿಯೋ ಸೆಕೆಂಡ್ ಪಾಡ್ಕಾಸ್ಟ್ ಫಸ್ಟ್ ಅನೌನ್ಸ್ಮೆಂಟ್ ಆಯ್ತು ಬಕ್ಕ ಒಂಜಿ ಅಂತ ಒಂಜಿ ಬಂತು ಬಕ್ಕೊಂಜಿ ಬಂತು ಹೋಲ್ ಒಂಜೆ ಬಂತು ಅಡ್ಡ ಬಂತು ಒಂಜಿ ಗುಡ್ಡದ ಬಾತ್ಯಾರ ಬಂತನದು ಫಸ್ಟ್ ಬಕ್ಕೊಂಜಿ ಅದು ಹೋಲ್ ಬುಕ್ಕೊಂಜಿ ಮುರಾಯಿ ಅನೌನ್ಸ್ಮೆಂಟ್ ಫಸ್ಟ್ದ ಇಂಟ್ರೋನಾ ಫಸ್ಟ್ ಅನೌನ್ಸ್ಮೆಂಟ್ ಒಂಜಿ ಆಯ್ತು ಬಕ್ಕೊಂಜಿ ಬಂತು ಆಯ್ತು ಬಕ್ಕೊಂಜಿ ಅಂತ ಅಡ್ಡೆ ಮಂತನೆ ಮಂಗ ಅಡ್ಡು ವಿಡಿಯೋ ಮಂತ ಹೆಂಗೆ ಕೂತಿದ್ದೆ ಮೂಜಿ ವಿಡಿಯೋ ಅಡ್ಡು ವಿಡಿಯೋ ಒಂದು ಮೂಜಿನ ವಿಡಿಯೋ ಮೂಜಿನ ವಿಡಿಯೋ ಎಲ್ಲ ಟೈಮ್ ಜೇತುಲಾವು ರಡ್ಡ ಮುಜ ಮೂಜಿ ಬನ್ನ ಮೂಜಿನ ವಿಡಿಯೋಗೆ ಸ್ವಾಗತ ಸೆಕೆಂಡ್ ವಿಡಿಯೋ ಬನ್ನಿ ನಮ್ಮ ಭಾರಿ ದುಡ್ಡು 1 ಲಕ್ಷ ಕೊಡ್ದು ಲೆತ ನಮಸ್ತೆ ನನ್ನ ಚೈಲ್ಡ್ಹುಡ್ ಬೆಸ್ಟ್ ಫ್ರೆಂಡ್ ಎಸ್ ಎಂಕಲ ಮ್ಯೂಚುವಲ್ ಆದ ಬೆಸ್ಟ್ ಫ್ರೆಂಡ್ ಪುದರ್ ಕೊಂಡ Ashbak ಎಂಕ್ಲ ಪುದರ್ ಬಂತಿದ್ದೆ ನಾನು ಫೇಮಸ್ ಫುಲ್ ಗೊತ್ತುಂಟು ಕರ್ನಾಟಕ ಫುಲ್ ಗೊತ್ತು ಇದೇ ಮಾತ್ರ ಗೊತ್ತಿದೆ ಕರ್ನಾಟಕ ಫುಲ್ ಗೊತ್ತು ನಮ್ಮ ದುಮ್ಮರ್ದೆ ಫೇಮಸ್ ಆಯ್ತು ಟಾಪಿಕ್ ಅದು ಗೊತ್ತೇನೆ ನಾನು ವೀಕ್ ಬರ್ತದ ಈಗ ಬರ್ಕೋ ಒಳ್ಳೆ ಬಡ್ಡಿ ಕಟ್ಲೆ ಬಡ್ಡಿ ದಾಖಲೆ ಅಂಚ ಬುಕ್ಕ ಎಂಚ ಉಂಡರಾ ಉಂಡದ ಅಂದ್ರೆ ಬಂದ ಟಾಪಿಕ್ ಕೊಟ್ಟು ಬೇತ ನಮ್ಮ ಸೂಡ್ದು ಕಂಡು ಬೇತ ಟಾಪಿಕ್ ಅದು ಒಂಜಿ ಟಾಪಿಕ್ ಇದು ಅದೊಂದು ಗೊತ್ತು ಒಂಜಿ ಪಾತ್ರ ಎಂಚ ಅದು ಕೊರೋನಾದ ಸುದ್ದಿ ಪನ್ನೊಂದು ಓಪನ್ ಬಂದ ಎಂಚಿ ಇತ್ತು ಅಂಚೆ ಬರವ ಎಂಚೆತ್ತ ಎಂಚಿನ ಬರ್ಚಿ ಕೊರೋನಾ ತುಂಬ ಇಕ್ಕ ಬಲ್ಪು ನಾಲೆಂಟ್ಲ ಬಲ್ ಕೊರೋನಾ ತುಂಬ ಕಂಡ ಕೊರೋನಾ ದುಂಬಿ ಹೈಸ್ಕೂಲ್ ಪುನಗ ಎನ್ನ ಗುರು ಮೇ ಸ್ಕೂಲ್ ಪುನಃ ಗೊಬ್ಬು ಬಂದಿತ್ತ ಗೊಬ್ಬರ ಬರ ಬಯ್ಯಾಗ ಅದು ಲಾಕ್ಡೌನ್ ಪಿದೇಡ್ ಗೊಬ್ಬರ ಇಜ್ಜಿ ಉಲೇಡೆ ಇತ್ತ ಗೊಬ್ಬ ಅಂತ ಎಲ್ಲಿ ಬಚ್ಚಿ ಮಾರ ಯಾಕಲೆ ತಿಳಿತು ಮೇರ ಆಯ್ತು ಅಂಚೆ ಲಾಕ್ಡೌನ್ ಹಿಡಿದು ಲಾಕ್ಡೌನ್ ಮನಸ್ಸಿ ಒಬ್ಬದ ಸುಮಾರು ವಾಲಿಬಾಲ್ ಪ್ಲೇಯರ್ ಸ್ಟೇಟ್ ಲೆವೆಲ್ ಇತ್ತು ಚೂರು ಇಂಜುರಿ ಹಿಡಿದ ಅದು ಹೌದು ಸತ್ಯ ಡಿಸ್ಟ್ರಿಕ್ಟ್ ಮತ್ತೆ ಹೋಯ್ತು ಇಂಟರ್ನ್ಯಾಷನಲ್ ಗೊಬ್ಬರ ಹುಡುಗಿರ ಮಾತ್ರ ಅಲ್ಲ ಕಜ ಬೆಜ್ಜ 60 kg ಜಾಸ್ತಿ ಕೆಜಿ ಇಜ್ಜದ ವಾಲಿಬಾಲ್ ಕಜ ಬೆಜ್ಜ ಇರ್ಬೋದತ್ತೆ ಇವಾಗ ಕಜಾವು ಪೂರ ಎಂಗ್ಲೇತ್ ರಡ್ಡು ಟನ್ ಕಜಾವು ಸಂಘ ಆನಿತ್ತದ ನಮ್ಮ ಸ್ಕೂಲ್ ಕಂಟೈನರ್ ಇತ್ತಲ್ಲ ಉಂಡವು ಉಂಟು ಸತ್ಯ ಕುಂಭ ಒಂದು ಉಂಡಲ್ಲ ಹತ್ಯ ಓಡೆ ಕಡು ನಾನು ನಮ್ಮ ಕಜ ಬೆಜ್ಜನ ಓದ್ತೀನಿ ನನಗೆ ವೆಜ್ ಅದು ಕಡಸಲ ಹಿಡಿದು ಇಡೀ ಕಡಸಲ ಗ್ರಾಮ್ ಫುಲ್ಲು ಮಾಸ್ಟ್ ಇತ್ತೀರಿ ಎಂಗ್ಲಿ ಬಿಸ್ಕೆಟ್ಗಳು ತೋರ್ತೀರಿ ಈಗ ನಮ್ಮ ಇಟ್ಟಿದ್ದಾನೆ ನಮ್ಮ ಹೋಸಿರ್ತೀನಿ ನಾನು ಮುಂದೋದ ನಂದಿದೆ ನಾನು ಈ ಒಂದು ಜೊತೆ ನಂದಿತ್ತೆ ಎಂಬತ್ತೆ ಏರ ಇತ್ತೀರಿ ಮಕ್ಳು ಮರಾಠ ಆಡಿತೆ ಮನ ಆ ಬೊಣ್ಣಾಗಲಿ ಬೇತೆ ಅವಸತ್ತೆ ಇಜ್ಜ ಒಟ್ಟಿಗೆ ಔಸತ್ ಮಂಗ ಅವು ಸಂಘ ವಹಿಸತ್ತೆ ಗಣಿತ ಸಂಘ ವಿಜ್ಞಾನ ಗೀತೆ ಬಿಡ ತೂಂದಿತ್ತು ನೆರವು ಇರ್ತಲ್ಲ ಆರ ಸಂಘಡಿತ್ತೆ ಬಿಗ್ ರೆಸ್ಪೆಕ್ಟ್ ಟು ಗೀತಾ ಮೇಡಮ್ ಇತ್ತಿನ ಟ್ಯಾಂ ಪಾಸ್ ಆಯ್ತು ನಾವು ಜನರೇಷನ್ ಎಂಚ ಎತ್ತಂడి ಎಂಚೊಲ್ಲ ದುಂಬು ದಾಖಲು ಇಂಚ ಮಾರ ಮಾಡೋದಿಲ್ಲ ನಮ್ಮ ಇಂಚ ಎತ್ತ ದುಂಬು ಲಾಕ್ಡೌನ್ ದುಂಬು ಇತ್ತದ ಜೋಕ್ಲು ಎಂಚೊಲ್ಲ ಅಂದ ಅಬ್ಬೆ ಪೇಸ್ರಿ ಪಂಡ ದಾದತ್ತುಂಡ ಲಾಕ್ಡೌನ್ ಪಂಡ ಎಂಕ್ಲಿ ಸಿಚುವೇಶನ್ಗೋಸ್ಕರ ಉಲಾಯ್ಗುಲ್ಲ ಅಂತ ಇತ್ತೆ ಲಾಕ್ಡೌನ್ ಇಜ್ಜಿನಲ್ಲ ಉಲಾಯ್ ಎಪ್ಪ ಅದನ್ನು ಟುಕ್ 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 ಅಂತ ಗೊಬ್ಬನ ಅದ ಅದೇ ಬೇದಲ್ಲ ದುಂಬು ಸೈಕಲ್ ಸುತ್ತ ಅಂತ ದುಂಬು ಯಾನುಂಬೆ ಸುತ್ತ ಸದನು ನೀಡ ಸೈಕಲ್ ಇತ್ತು ನಮ್ಮ ಹೀರೋ ಸೈಕಲ್ ಸ್ಟಾರ್ಟಿಂಗ್ ಅಪ್ಪ ಎಂಕ್ಲಿ ಹೀರೋನ ಹರ್ಕ್ಯುಲಸ್ ಇತ್ತು ನಂಗೆ ಅಂಚಿನ ಪಂಡ ಪ್ರೈವೇಟ್ ಸೈಕಲ್ ಇತ್ತು ನೀನು ಎಂಗ್ಲ ಗೌರ್ಮೆಂಟ್ ಇತ್ತು ಅದು ಇಡೀರ ಪೇರ್ನ ಎಡ್ಡೆ ಸೈಕಲ್ ಮಾರ ಮೆಮರೀಸ್ ಭಯಂಕರ ನಮ್ಮ ರೀಸೆಟ್ ಕೊರ್ಪಣೆ ಇತ್ತೆ ಬೈಕ್ ಇಡಾಪಂಡ ಅದು ಮೆಮರೀಸ್ ಅತ್ತೆ ರೀಸೆಟ್ ಕೊರ್ಪಣೆ ಈ ಕಾಯಿಗುಲ್ಲ ಅವನ ಪೈಂಟ್ ಆಗೋಣ ಈ ಕಾಜಿ ಎಂದುಗುಲ್ಲ ಅಂತದ ಮಣಿಗುಲ್ಲ ನಿಮಗೆ ವಸ್ತು ಬ್ಯಾಗ್ ಗುಣಗುಲ್ಲ ಅವನ ಊರೆಲ್ಲ ಮಂದಿ ಇಪ್ಪಿರು ಜಾಲಿ ಎಂಟರ್ಟೈನ್ಮೆಂಟ್ ಇತ್ತು ಸೈಕಲ್ ಕೊರ್ಪಿರೋದು ಅವಾಗ ಏರ್ನ ಎಂಚಿನ ಎಂಜಾಯ್ ಮಾಡಿರಿ ಏರ್ನ ಎಡ್ಡೆ ಮಾಡಿಫೈ ಬಂದದೆ ಆ ಫೇಮಸ್ ಸೌಂಡ್ ಬಂದ್ಬಿಡ ಪ್ಲಾಸ್ಟಿಕ್ ಸೈಕಲ್ ಪ್ಲಾಸ್ಟಿಕ್ ಒಂದು ಮೂರ್ದು ಅಡಿಗೆ ಕುಲ್ಲಾದ ಏನು ಸೌಂಡ್ ಬಂದ್ಬಿಡಿ ಈ ಫಸ್ಟ್ ಬಂದಿತ್ತೆ ಯಾನಲ್ಲ ಪುಷ್ಪರ ಫಸ್ಟ್ ಅಂತ ನನ್ನ ಫ್ರೆಂಡ್ ಪುಷ್ಪರಾಜ್
ಲೆಪ್ಪು ಹೋಗ್ಬಿಡ್ತೀನಿ ಈಗ ಲಾಕ್ಡೌನ್ ದಾದಾಪುರ ಅಂಡು ಲಾಕ್ಡೌನಾ ಅರ್ಧ ಈ ಅಲ್ಪ ಎತ್ತ ಗೊತ್ತಾಂಡು ಈ ಹೋಲಿತ ಗೊತ್ತಿತ್ತು ನಿಖಿಲ್ ಹೊಲಿತಾರೆ ಎನ್ನ ಪಂಡೆ ಆತ ಮತ್ತೆ ನಾನು ನಿಖಿಲ್ ಎಂಕಲ್ ಗೂಗಲ್ ಇತ್ತ ಗೂಗಲ್ ದಾದ ಮೀನು ಹೊತ್ತೇರ್ನ ದಾದ ಎಂಕಲ್ ಇಲ್ಲ ಇರ್ತದೆ ದಾಲ ಕಾಸು ಇಜ್ಜಂಡು ನೋ ಮನಿ ಧರ್ಮ ಕೊರೊಂದಿತ್ತೀರಿ ನೋ ಮನಿ ನೋ ಹನಿ ಇಂದು ಪಬ್ಜಿ ಇತ್ತು ನಾವಾಗ ಪಬ್ಜಿ ಇತ್ತು ಪೂರ ಪಬ್ಜಿ ವಾಟರ್ ಸಾದಿತ್ತೀರಿ ಜನ ರೋಡ್ ಬಲಿ ಪುನಗ ಬಂದು ಅಂದ ತುದು ಯಾಕೆ ಕೂತಿರೋ ನಮ್ಮ ಕುಡರಿ ಸ್ನೇಹಿತೆ ಮಿಸ್ ಆತೈತೆ ನೀ ಕಲಾವಿದೆ ವಿಡಿಯೋಗ್ರಾಫರ್ ಮಿಸ್ಸಿಂಗ್ ವಿಡಿಯೋಗ್ರಾಫರ್ ನನ್ನ ಕ್ಯಾಮರಾಗೆ ಧೂಳು ಬಂತು ರೆಕಾರ್ಡ್ ವಿಡಿಯೋಗ್ರಾಫರ್ ಇದ್ದೀರಿ ಸರ್ ಪಾತ್ರಲ್ಲಿಯಾ ಪಾತ್ರಲ್ಲಿಯಾ ಇದು ಪೋದು ಗಡಿ ಅಡಿ ತುಯ್ಯತ ಅಲ್ಲಿ ಕಟ್ಟಂಪನ ಅನ್ಕಟ್ ಬಂದೆ ನಾನು ಕಟ್ಟಂ ಕೂಡ ಬರ್ಜಿ ಬರ್ಜಿ ಇಪ್ಪಾಡಿ ಕೇಳ ನೀ ಲಕ್ಕದ ಹೋಗ್ಬೋದು ಗಡಿ ಲಕ್ಕದ ಆಯ್ತು ನನಗೆ ಇರುತ್ತಿರೋ ಎവിടെ ಹೋಪ ಗೊಬ್ಬು ಇತ್ತಿನ ಬರ ಸ್ಪಾನ್ಸರ್ ಇತ್ತಿನಪ್ಪ ನೋಡಿ ಜನ ಕಮ್ಮಿ ಇತ್ತಿನ ಅಂಬಿ ಬರ್ಬೇ ಫಸ್ಟಿಗೆ ವಾಲಿಬಾಲ್ ಮಾತ್ರ ಬುಕ್ಕ ಲಾಕ್ಡೌನ್ ದಾದವರ ಫುಡ್ ಪೂರ ಮಂತ ಇತ್ತಾರೆ ದಾದ ಇಂಚ ಎಕ್ಸ್ಪ್ಲೋರ್ ಮಂತ ಇತ್ತಾರೆ ಸಾಮಾನ್ಯ ಪಾಸಿ ಭಯಂಕರ ಹೆಂಗ ದಾಲ ಮಂತಿಜದ ವಿಲೇಜ್ ಕುಕಿಂಗ್ ಎಂಕ್ಲ ದಾಲ ಮಂತಿಜ ಅಪ್ಪಗನ ಯೂಟ್ಯೂಬ್ ಚಾನಲ್ ಮಾತ ಊಮೈನ್ ಜಾಸ್ತಿ ಅವೇ ಟೈಮ್ ಅವು ಬ್ಯಾನ್ ಆಯ್ನಂತ ಒಂಜಿ ಲಕ್ಷ ಅಂಜಿ ಟಿಕ್ಟಾಕ್ ಟಿಕ್ಟಾಕ್ ಬ್ಯಾನ್ ಆಂಡ್ ಟಿಕ್ಟಾಕ್ ಪ್ಲೀಸ್ ಟಿಕ್ಟಾಕ್ ಅವು ಬ್ಯಾನ್ ಆದಿ ನೆಕ್ಸ್ಟ್ ಅಂದೊಂದು ಪ್ಲೇಸು ನಮ್ಮ ಬತ್ತನ ಇತ್ತೇನೆ ಲೆತ್ತಾರ ತನಿಖೆ ಕಾರಲ್ಲಿ ಉಂಟಾದೆ ಒಂದು ಗೊತ್ತಾಗಿದ್ದು ಆಯ್ತು ಕಾರ್ ಉಂಡಲ್ಪ ಸಿಗ್ತೆ BMW X5 ದುಡ್ಡು ಕೊಡ್ತಾ 1 ಲಕ್ಷ ಸ್ಪಾನ್ಸರ್ಡ್ 1 ಲಕ್ಷ ನಮ್ದು ಹೊರದಾಗಿದ್ದು ಕೊಡತ್ತೆ ಇದು ಪ್ಲೇಸು ಒಂದು ಕಂಡ ಪ್ಲೇಸ್ ಅದ ಸ್ವಲ್ಪ ಒಂದು ಲೊಕೇಶನ್ ಅಲ್ಲೇ ಸರ್ ಗೊತ್ತಾಯ್ತು ನೀವು ಕಣ್ಣಗೆ ಕುಂಟು ಕಟ್ಟಿ ಅಂತ ಕಿಡ್ನ ಬಂದ್ರೆ ಲೊಕೇಶನ್ ಏರಿಯಾಗಲ ಗೊತ್ತಿದ್ದಿ ಗೊತ್ತಾ ನೀರು ಗೊತ್ತು ಮರಳು ಬತ್ತೀರ ನಮ್ಮ ಉಲ್ಪನೆ ನಾನು ಮಾಡಿ ಎಷ್ಟು ಗಂಚರ ಪಾರ್ಟಿ ರೆಸ್ಪೆಕ್ಟ್ ಅಂತ ಈಗ ಪನ್ಲೆ ನಿಖಿಲ್ನ ಹೈಸ್ಕೂಲ್ ನೆಂಚೆತ್ತು ನಾನು ಸ್ಕೂಲ್ಡು ಎಡ್ಡೆ ತೊಂದರೆ ಇಜ್ಜಿ ವಾರ್ಡ್ ಮೂಜಿ ಬಂದಿತ್ತೆ ತಲೆ ಪಾಸೆ ವಾರ್ಡ್ ಮೂಜಿ ಈ ಬಾರ ಜನ ಈ ಬಾರ ಕೆಲರ ರಡ್ಡು ಈ ಬಾರ ಅಂತ ಈಡು ಬರೋದು ಇಜ್ಜಿ ಏನು ಪಂಡ 7 ವಾರ ರಡ್ಡು ಬಂತೆ 8 ಮೂಜಿ ಬಂತಾಡಿ 1 4 10 5 ಬಂತೆ ಪಂಡ 11 ಟಫ್ ಆತ ಇಲ್ಲಡಾತದು ಗೀತಾ ಮೇಡಮ್ ಗೀತಾ ಮೇಡಮ್ ಎಡ್ಡೆ ಆ ರೀತಿ ನೀಟ ಕೊಂಜಿ ಆ ರೀತಿ ನೀಟ್ ಇಂಟ್ರೆಸ್ಟ್ ಅವನಿತ್ತು ಫೈರ್ ಎಡ್ಡೆ ಅವೈತೆ ಗೀತನಿ ಸಾಮ ನಿಕ್ಕಾಗದು ನಾವು ತಿನ್ನೋಣಗ ಇಂಚ ಮುಂತಾಗಿ ಕಾರು ಮಿತ್ತಿಗೆ ಹಾಕೋಣ ಮಿತ್ತಿಗೆ ಹಾಕೋಣ ಕಾರು ಫುಲ್ ಬಾಡಿ ಮಸಾಜ್ ಫುಲ್ ಬಾಡಿ ಮಸಾಜ್ ಒಂಬೇರಿನ ಬಗ್ಗೆ ಬನ್ನಲ್ಲ ಇರ್ನ ಹೈಸ್ಕೂಲ್ ಎಂಚಾತ ನನ್ನ ಹೈಸ್ಕೂಲ್ ಅಜ್ಜಿ ಹೋದ ಅಜ್ಜಿಯಾರ ಹೋತ ಹೈಸ್ಕೂಲ್ ದಾದ ಹೈಸ್ಕೂಲ್ ಅಂಚಿನ ದಾದ ಹೈಸ್ಕೂಲ್ ಗೋಲಿ ಒಬ್ಬನೇ ಜಾಸ್ತಿ ಅಂತ ಹೈಸ್ಕೂಲ್ ನಮ್ಮ ಭಯೋತ್ಪಾದಕರು ಎಷ್ಟು ಗೊತ್ತು ಒಂದು ಸಂಭಾವನೆ ಉಂಡು ಎಷ್ಟು ಅಥವಾ ಪಿ ಎ ಇಡದಾಯ ಬತ್ತೆ ಮಾರಿ ಎನ್ನ ಪಿ ಎತ್ತವು ಗಿಡಪುಡೇನು ಪಂತೆ ಭಾಷೆ ಯಾರು ಹಿಂಗಿದೆ ಆಯ್ತಾ ಅವು ಸಮಸ್ಯೆ ಸಂಬಳವ್ರು ಪುಣ್ಯ ಮಾರಿ ಇಡೀ ಯಾರು ಪುಂದಾಗಿ ನಾನು ದನಿನ ಬಿಡ್ದು 1 ಗಂಟೆ ಕುಲ್ಲು ನಮ್ಮ ರಾಹುಲ್ ಎತ್ತಲೇ ರಾಹುಲ್ ಮರಲಿ ಅಂಚ ಎಂಕಲ್ ಮಸ್ತ್ ಪ್ಲಾನ್ ಮಾಡಿತ್ತ ಯೂಟ್ಯೂಬ್ ಚಾನಲ್ ನಮ್ಮ ಆನಿಯರ್ ಪ್ಲಾನ್ ವ್ಲಾಗ್ ಇತ್ತು ನನ್ನ ಚಾನಲ್ అయిన మంత్రి దాదా అంత అయితే ఉండవు ಅಂಚನೆ ಮನ್ಪೊಂದುಂಡು ಸೇಲ್ ಮನ್ಪುನ ಇಟ್ಟಿಲ್ಲ ಅಂದಲ್ಲ ಬೋಡನಿ ಒಲೆಸಿ ಬಾಡ್ಗನ ಐತಿ ಗೀತ ಇನ್ನು ಉಂಡದ ಆನ್ಲೈನ್ 5 ಲಕ್ಷ ಅವು ಅಂತ ಕಮ್ಮಿ ಆಯ್ಜ ಎಲ್ಪ ಉಂಟು ಅಲ್ಲಿ ಅಂಚ ಮಕ ಉದಾಹರಣೆ ಇರ್ನ ಫ್ರೆಂಡ್ಸ್ನಾಗ ನೋಡಿರುತ್ತೆ ನನ್ನ ಫ್ರೆಂಡ್ಸ್ನಾಗ್ಲು ದಾದ ಪನ್ಪುಣೆ ಬೇಲೆಡಿದ್ದಾರೆ 2 ಜನ ಒರಿ ದುಬೈಡ್
ನಾರ್ತ್ ವೆಜ್ ನಾರ್ತ್ ವೆಜ್ ನೋವೇಲೆ ಬೈಲ ಮಾಡ್ತೇದಾ ಕಂಡಿದ್ದೆ ಅಲ್ಪ ಅಪ್ಪ ಕಂಡ ಅವರ ತಿಲ್ಲರ್ ಕಾಣುತ್ತೇನಾ ಈ ಸ್ಪಾನ್ಸರ್ ಆಗ್ಯದ ನಂದು ಇಂಪೋರ್ಟ್ ಆ್ಯಂಡ್ ಎಕ್ಸ್ಪೋರ್ಟ್ ಬಿಸ್ನೆಸ್ ನಡ್ಕೊಂಡು ತೊಂದರೆ ಇಜ್ಜಿ ದಾದಾನ ಇಂಪೋರ್ಟ್ ಇಜ್ಜನ ಎಕ್ಸ್ಪೋರ್ಟ್ ಬರೀತಾನ ಕಾಂಟ್ಯಾಕ್ಟ್ ಟಂಪಲಿ ತೊಂದರೆ ಇಜ್ಜಿ ಪಂಡ್ಲೆ ಈಗ ಎತ್ತನ ಡೌಟ್ ಮಾತ್ರ ಬಂದ್ರೆ ಎಲ್ಲಾರ ಸಮಸ್ಯೆ ಇನ್ಸೂರೆನ್ಸ್ ಇರ್ನಿಕ್ಲೆ ಪಾಸ್ ಮಾಡ್ತು ಸಮಸ್ಯೆ ಇಪ್ಪು ತಲಾಂಪಿರ ಅಂಚ ಮುಗ ಬುಕ್ಕ ದಾದ ಪಂಡ ನಿಖಿಲ್ ಎಂಚ ಬೈಯಕ್ಕೆ ಸ್ಕೂಲ್ ಬರ್ತದೆ ಎಂಜಾಯ್ಮೆಂಟ್ ಮಾಡ್ತೈತೆ ಬರೆಯೋದಿತ್ತಾರೆ ಓದೋದಿತ್ತಾರೆ ದಾದ ನಮ್ಗೆ ಗೊತ್ತಾವಡತ್ತೆ ಪಂಡ್ಲೆ ಎನ್ನ ಹೋಗ್ತದ ಈ ಪಂಡ ನಮ್ಮ ಕ್ಲಾಸ್ ಟಾಪರ್ ಇತ್ತನ ಈ ಜನ ಪನ್ನೋಡು ಐತ ಬಗ್ಗೆ ದಾದ ಎಂಚ ಸ್ಟಡಿ ಡೈಲಿ ಮಂದೋಯ್ತಾನೆ ಎಂಚ ಸ್ಟಡಿ ಮಂದೋಯ್ತಾನೆ ರಹಸ್ಯವನ್ಲಿ ಮುಜೆಂಟೆಲ್ಲ ಕೊಂತ ಅಜಾದಿಯಾರೆ ಪನ್ಲೆ ಪನ್ಲೆ ಇಂತ ಪನ್ಲೆ ಮನ ಒಂದು ಬೋಲಿ ನಾಲೆಜ್ ಬೇರೆ ಪಣಂದಿದ್ದೀರ ಏರ್ಲ ಟಾಪರ್ನಾಗಲಿಲ್ಲ ಬಾಯಿಡು ಟಾಪರ್ ಇತ್ತಿ ಮುಗ ವಿಶೇಷ ಬರ ಸೀರಿಯಸ್ ಪಂಡ ಯಾಮನೆ ಬಂದಿತ್ತು ಐಟೆ ಸೀರಿಯಸ್ ಬಿಸ್ನೆಸ್ ಪೋಂದಿತ್ತೆ ಪನ್ನಾಗ ಐಟರಿ ಒಂಜಿ ಪ್ರಾಯದ ಜನ ಅಡ್ಡ ಕಡ್ತಂದಿತ್ತು ಐಟೆ ಪಂಡ ರೋಡ ಒಂದುಂಡ ಐಟೆ ಅಡ್ಡ ಕಡ್ತಂದು ಉಬಾರ್ಡ್ ಅಡ್ಡ ಕಡ್ತ ಇಪ್ಪನಾಗ ಆರು ಬೂರಿ ಬೂರ್ದ ಅದು ಗಾಡಿದೆ ಗುದ್ದಿ ಹಾಂ ಸತ್ಯ ಅಂದ್ಯಾ ಗುದ್ದ ಅನ್ನೋದಾಯ್ತು ಅಂಡಿ ಅದೇನ ಸೀದೆ ಪೋಯಿ ಕಾರ್ದೆ ಅದೇನ ಬೂರ್ಂಡು ಬೂರ್ದು ಬ್ಯಾಗ್ ರಟ್ಟನು ಆ ಜನ ನೆತ್ತಿರ ಬರೋದು ನಾನು ಬ್ಯಾಗ್ ಬಿಡೋದು ಇಜ್ಜಿ ಬ್ಯಾಗ್ ಜನ ಬರಿಸಿರು ಬ್ಯಾಗ್ ಬಿಡ್ಚಣ್ಣ ಇರು ನೆತ್ತಿರ ಬರೋದು ನೈನ್ ಸಾರಿ ನಮ್ಗೆ ಬಿಡ್ಸಿ ಬ್ಯಾಗ್ ಹಿಂಗೆ ಮೈನ್ ಉಕ್ಕಾರೇನು ಲಕ್ಕ ರಾಂಡ ಲಕ್ಕದ ಬ್ಯಾಗ್ ಅದು ನಮ್ಮ ಬ್ಯಾಗ್ ಮಾಲ್ ಇತ್ತು ನಾರಿ ಮಾಲ್ ರಾಪಕ್ಕ ಸೈಡ್ ನೆತ್ತಿರ ಜಾತಂದು ನೀರು ಬರೋ ಕೊರಿಯರು ಕೈಗೆ ಬರೋ ಕಾರ್ ನೀರು ಬರೋ ಕೊರಿಯರು ನೀರು ಬರೋ ನೀರು ತೆತ್ತೊಂಡಿರಿ ರಪಕ್ಕ ನೀರು ಪರ್ಜಿರಿ ರಪಕ್ಕ ಹಿಡ್ದು ಕುಪ್ಪಿ ತೆತ್ತೀರಿ ಒಂತೆ ನೀರು ಇತ್ತು ಆ ಕುಪ್ಪಿ ತೆತ್ತ ಮಿಕ್ಸ್ ಅಂದ್ರೆ ಆಡ ಗುರುಳು ಬರ್ದು ನಿಜ ಏನಂತೆ ಅಂಕಲ್ ಪಕ್ಕಡ ಹೊಂಟ್ರಿ ಆಯ್ತಂದು ಸತ್ಯ ಆಯ್ತಕ್ಕೆ ಪರಿಹರಿಸಿದ ಪೋಯಿರಿ ಸರಿ ಗಲ್ಪನ್ ಸರಿ ಬಾಕಿ ತನಿಖೆ ಬುಕ್ಕ ಬಂತು ವಿಷಯ ಬುಕ್ಕ ಬಂತ ರಾತ್ರಿದ ವಿಷಯ ಅದೇನು ರೈಟ್ ಆದಿತ್ತು ನೋಕ ರೈಟ್ ಅದು ಸೀದಾ ಪೋಂಡು ಸುದಿಕ್ಕೂರು ಈ ಪಕ್ಕಡೆ ನಿಜ ಫಸ್ಟ್ ಸೀನ್ ಸತ್ಯ ಲಾಸ್ಟ್ ನಿಖಿಲ್ ನಮ್ಮ ಜರ ತಂಜೆ ಪಕ್ಕಡೆ ಪನ್ನೆ ಅಂತ ಹೋಗ್ಲೇನು ಉಪ್ಪಿನಂಗಡಿ ಗೊತ್ತು ಜೀರಿಗೆ ಹಿಂಗೆ ದುಬೈ ದಾಖಲದ ಮಲೇಷ್ಯಾ ಸಾರಿ ಮಲೇಷ್ಯಾಡು ಫ್ರೂಟ್ಸ್ ಬರೋ 3 ತಾರೀಕು ಗಾಲಿಡು ಸೀರಿಯಸ್ ಇಲ್ಲದ ಪನ್ಯ ಆ ಮೂಲು ಪಂಡ ನಮ್ಮಂಜಿ ಬಿಡ್ಚಿ ಇದು ಪನ್ಲೆ ತಲ್ಲಂಜಿ ಇದು ಸೂಗೂರು ತಿತ್ತು ಆಣಿ ಅಲ್ಲಿ ಮಲೇಷ್ಯಾಡು ಬೆಟ್ಟಾಡು ಇನ್ನು ಎಂಕ್ಲೆ ಅದು ತೆಕ್ಕ ಆಣಿಚಿಂಡ ಒಟ್ರಾಸಿ ಆತು ಎಂಕ್ಲು ಹೋದು ಫೈರ್ ದಕ್ಕೆ ಬೈದು ಇಡ್ಡಾಯ್ತಾನೆ ಅದೇ ನೋತ್ರ ಸತ್ಯ ಟಾಪಿಕ್ ಆಯ್ತು ಅವೇ ಕೊರೋನಾ ಬಾತರಿಗೆ ಎಂಚ ಸೀರಿಯಸ್ ಹೋದ ಟಾಪಿಕ್ ಸೀರಿಯಸ್ ಕೊರೋನಾ ಅಲ್ಪ ಜನ ತೀರ್ನಾಥ ಸ್ವಲ್ಪ ಕಿರ್ನತೆ ಪೂರ ಕಿರ್ನಾನೆ ಪಂಡ್ರ ಅನ್ಪೇನೆ ಪಂತೀರಿ ಗೆರ್ತೀರಿ ಅತ್ತೆ ಕೊರೋನಾ ಪಂಪೇರಿಗೆಲ್ಲ ರಿಯಲ್ ಹತ್ತು ಪಂಡ 70% ರಿಯಲ್ 30% ಮಂತದ ನಮ್ಮೂರು ಬಡ ಜಾಸ್ತಿ ಜನ ರಿಯಲ್ ಪ್ರೀಪ್ಲ್ಯಾಂಡ್ ಮಾತ್ರ ಪಂಡ ಚೈನಾದ ಆಕಳ ವ್ಯಾಕ್ಸಿನ್ ಇತ್ತೇನೆ ಫಸ್ಟಿಗೆ ರೀತಿನ ಆಕಳು ಕುರ್ತಿಯಾರ್ದು ಆಕಳಿಗೆ ಗೊತ್ತಿತ್ತು ಹಾಂ ಆಕಳ ಎಂಚೋತುಂಡ ಆಕಳ ಲ್ಯಾಬ್ ಉಂಡವು ವುಹಾನ್ ಅಲ್ಪಡ ಸ್ಪ್ರೆಡ್ ಆದನೆ ಆಕಳ ಎಂಚಿನ ರಿಸರ್ಚ್ ಬಂತು ಅಂತೀರಿ ಪಂಡ ದುಂಬುದ ಬ್ಯಾಕ್ಟೀರಿಯಾ ಮಾತ್ರ ದುಂಬು ಪರ ಬ್ಯಾಕ್ಟೀರಿಯಾ ಅವು ಇತ್ತೆಲ್ಲ ಉಂಡು ಕೆಲವು ಸೈಡ್ ಇಂಥ ಅಂಟಾರ್ಟಿಕಾ ಉಂಡು ರೋಸ್ ಅದು ಹಿಮಾಲಯ ಮತ್ತೆ ಇಕ್ಕೊಂಡದ ಅವು ಮತ್ತು ಆಕ್ಟಿವ್ ಪೂಜಿ ಅನ್ನಟ್ಟು ಐಸ್ ಅಂದು ನೀಡುವಾಡ್ದು ಅತ್ತೆ ಪನ್ಪೇನೆ అయిన అవే అక్కడ రీసెర్చ్ ಬಂದು ಹೋಯ್ತಾರ ಐಟಿ ವುಹಾನ್ ಲ್ಯಾಬ್ ಅವು ಇಂಚ ಬಲ್ಲ ಅದು ಕವರ್ ಅಪ್ ಜನ ವುಹಾನ್ ಅವನ್ ಪ್ಲೇಸ್ ಮಲ್ಲ ಲ್ಯಾಬ್ ಉಂಡಲ್ಪ ಐಟ್ ಇನ್ನು ಬಂದು ಹೋಯ್ತೇವೆ ಇಂಚಿನ ರಿಸರ್ಚ್ ಐತೆ ಅಂಚ ರಿಸರ್ಚ್ ಅಂಪಣಾಗ ಔಟ್ ಬ್ರೇಕ್ ಆತನಿಗೆ ಅಪ್ಪಾಗ ಫಸ್ಟ್ ಟೈಮ್
2019 ಡಿಸೆಂಬರ್ದ ಪೇಪರ್ ಒಂಜಿ ಬತ್ತಿತ್ತು ಆರ್ಟಿಕಲ್ 14 ಜನ ಸೈದ್ದೇರು ನಿಂಗೆ ನೆನಪಿತ್ತಲ್ಲ ಪಂಡ 14 ಮಿಸ್ಟೀರಿಯಸ್ ವೈರಸ್ ಪಂಡ ಇನ್ಫೆಕ್ಟ್ ಆಗ್ತಾನೆ 14 ಜನಕ್ಕೆ ಸೈದೇರು ಬೊಕ್ಕ ಅವು ಔಟ್ಬ್ರೇಕ್ ಆಯ್ನೆ ಜನವರಿ ಫೆಬ್ರವರಿ ಫುಲ್ ಸ್ಪ್ರೆಡ್ ಆನ ಅಲ್ಪ ಫುಲ್ ಸ್ಪ್ರೆಡ್ ಆದ ಇಂಡಿಯಾಗೆ ಬರ್ತಾನೆ ಇಂಡಿಯಾಗೆ ಲಾಕ್ಡೌನ್ ಆಯ್ತು ಮಾರ್ಚ್ 25 ಫಸ್ಟ್ ಲಾಕ್ಡೌನ್ ಅಂಚ ಅವೇ ಅಂದು ಪಂಡ ಫಸ್ಟ್ಗೆ ಒಂಜಿ ಪ್ರಶ್ನೆ ಪಂಡದ ಚೈನಾಡು ಲೀಕೇಜ್ ಐನಂದು ಅಲ್ಪದಾಗ್ಲಿ ನಾನು ಸೈಜೀರಿ ಇಂಡಿಯಾದಾಗೆ ಎಂಚ ಬೈದಿನ ಅಂದ ಒಂಜಿ ಸೈದೇರದತ್ತಿ ಪಂಪೆ ಅಂದ ಅವು ಬೊಕ್ಕ ಪಿರಂಜಿ ಟಾಪಿಕ್ ಉಂಡಾಯ್ತು ಒಂದು ಅನ್ಪೈತೆ ಚೈನಾಡು ಸ್ಪ್ರೆಡ್ ಆನದ ಚೈನಾಡು ಸ್ಪ್ರೆಡ್ ಆದ ಅಲ್ಪ ಬರ್ಪನಾಗ್ಲಿ ಪಿರದ ಅವಿಡೆ ಬರ್ತೇನೆ ಮೂಲ ನಿಜ ತೂಲ ಐತೆ ಪನ್ಪುಣೆ ಐಟ್ ದಾಲ್ ಅಂದಿಜ್ಜಿ ಐತೆ ಕೊರೋನಾ ಬತ್ತನದ ನಿಜವಾದ ಒಂಜಿ ವ್ಯಾಕ್ಸಿನ್ ತಯಾರಿ ಮಾಡ್ಕೊಡೋಣ 2 years ಬೋರ್ಡ್ ಮಿನಿಮಮ್ 2 years ಬೋರ್ಡ್ ಪಂಡ ಮಾತ್ರ ರೆಸ್ಟಿಂಗ್ ಆದ ಮಾತ್ರ ಆವಡ ಮುಕ್ಳಿಗೆ ಕೊರೋನಾ ಬರ್ತದೆ ಆ ಸಿಂಗಲ್ ವ್ಯಾಕ್ಸಿನ್ ತಿಕ್ಕುದುಂಡು ನಿನ್ನ ಇಂಡಿಯಾ ಜನ ಇದ್ದಾರೆ ಒಳ್ಳೆಯರು 130 ಕೋಟಿ ಜನ ಒಳ್ಳೆ ಆ ಜನಕ್ಕೆ ನಿಕ್ ವ್ಯಾಕ್ಸಿನ್ ಒಂದು ಮಂಪೋಡು ಪ್ರೊಡ್ಯೂಸ್ ಮಂಪೋಡು ಆಯ್ತ ಬಾಟ್ಲ್ ಬರ್ತದಲ್ಲ ಆತ್ ಪ್ರೊಡಕ್ಷನ್ ನಿಕ್ ಆತ್ ಬೇಗ ನಿಕ್ ಕ್ವಿಕ್ ಆಫೀಸ್ ಗೊತ್ತಾನ ಅವು ನಿಕ್ ಏನ್ ಚೋತಂಡ ಆತ್ ಬೇಗ ನಿಕ್ ಪ್ರೊಡಕ್ಷನ್ ಆಫೀಸ್ ನಿಕ್ ಆಯ್ಕ ಈತನ ಟೈಮ್ ಇಪ್ಪುಂದಲ್ಲ ನಿಕ್ ನಾಕಲ್ ಫಸ್ಟ್ ಆರ್ಡರ್ ಕೊಡ್ದಿ ಪೋಡ ಆತ್ ಪ್ರೊಡಕ್ಷನ್ ಆತ್ ರ್ಯಾಪಿಡ್ ಆದ್ ಮಂಪೋಡ ಪಂಡ ಆಕ್ಲಿಗೆ ಗೊತ್ತುಂಡು ಇಂಚ ಬರ್ಕೊಂಡು ಇಂಚ ಆಪುಂಡು ಒಂದು ಪ್ರೀ ಪ್ಲಾನ್ ಇಡೀ ಇಂಡಿಯಾಡ್ ಮಾತ್ರ ಆತು ಇಡೀ ವರ್ಲ್ಡ್ ಲಂಚನಿ ಆಕ್ಲಿಗೆ ಮಾತ್ರ ರೀಸನ್ ಆಕ್ಲಿಗೆ ಗೊತ್ತುಂಡು ಮಾತ ಈತ ಕೆಲವು ಗೌರ್ಮೆಂಟ್ ಮುಚ್ಚಿದೀಪೇರು ಪಂಡ ಇಂದು ಪ್ಯಾನಿಕ್ ಆಪಿರು ಹೊಂಡದು ಮುಲ್ಪದಾಕು ಈತ ನೆಟ್ ಈ ನಾಸಾಡ್ ಬಂದ್ಪೇರು ಏರಿಯಾ 50 ಉಂಡು ಏಲಿಯನ್ ಉಳ್ಳೇರು ಅವಲ ಪನ್ಪಡೆ ಮಾತ್ರ ಏಲಿಯನ್ ಉಳ್ಳೇರು ಅಕ್ಲೆಗ್ ಕಾಂಟ್ಯಾಕ್ಟ್ ಉಂಡು ಇಜಿನಲ್ಲ ತುಲ ಏಲಿಯನ್ ಕಾಂಟ್ಯಾಕ್ಟ್ ಉಂಡು ಇಜಿನ ಪನ್ಪೆ ತುಲ ಈತ ಮನುಷ್ಯ ಈ ಭೂಮಿಗೆ ಬರ್ತದೆ 7 ಲಕ್ಷ ವರ್ಷ ಪನಿಗೆ ಪಂಡ 80 ಮಿಲಿಯನ್ ಇಯರ್ಸ್ ಅಪಘಾತ ಮಾತ್ರ ಬೂಡೆ ತಿಕ್ಕೊಂದು ಇತ್ತಲ್ಲ 6 ವರ್ಷ ಟೈಮ್ ತಿಕ್ಕದಿಲ್ಲ ನಮಕ್ ಪ್ರಾಪರ್ ಆದದ್ದು ಇಂಚ ಪನ್ಪೇರು ಇಂದು ಆಯ್ರೆ ಎಡ್ಡ ಇನ್ವೆನ್ಷನ್ ಆಯ್ರೆ ಲಾಸ್ಟ್ 200 years ಇದ್ದದ್ದು ಆಯ್ನೆ ನೆತ್ತ ತುಂಬದಾಗೈತೇನೆ ಕಾಲೇಜ್ ಮುಂದಿತ್ತೇನೆ ಇಂಚೆತ್ತೇನೆ ಕರೆಂಟ್ ಇಜ್ಜಾನೆ ಅಂಚಿನ ಮತ್ತು ಟೆಕ್ನಾಲಜಿ ಓಲ ಇಜ್ಜಾನೆ ಪಂಡೊಂದು ಪೊಸತ್ತೆ ನಿಕ್ ಟೆಕ್ನಾಲಜಿ ಕರೆಂಟ್ ವೈರ್ಲೆಸ್ ಕಮ್ಯುನಿಕೇಶನ್ ನಿಕ್ ಅವು ಮಾತ್ರ ಬರ್ತೇನೆ ಇಂಚ ಪಂಡ ವೈರ್ಲೆಸ್ ಟೆಕ್ನಾಲಜಿ ಬರ್ತೇನೆ 1950 ಬೊಕ್ಕ ಬರ್ತೇನೆ ವರ್ಲ್ಡ್ ವಾರ್ದ ಟೈಮ್ ಉಂಡು ವೈರ್ಲೆಸ್ ಕಮ್ಯುನಿಕೇಶನ್ ಬರ್ತೇನೆ ಪಂಡ ಟಿವಿದ ರಿಮೋಟ್ ಬೊಕ್ಕ ಮಸ್ತ್ ಐಸಿ ಚಿಪ್ ಪ್ರೊಸೆಸರ್ ಅವು ಮಾತ ನಿಕ್ ನಿಜವಲ್ಲ ನಿಕ್ ದುಂಬುಲ ಆತೆ ನಿಕ್ ರಿಸೋರ್ಸ್ ಇತ್ತುಂಡು ಮೆಟಲ್ ಮತ್ತು ಆತ ತಿಕ್ಕೊಂತಾನೆ ಭೂಮಿಲಿ ದಾರ ಇತ್ತದಲ್ಲ ಹೊಸ ಉತ್ಪತ್ತಿ ಆಪಣತ್ತು ಅಂಚ ಅವೇ ಐಸಿ ಅವು ಚಿಪ್ ಮಾತುಂಡದ ಅವು ಅವಂತು ದುಂಬಿ ಪಣ ದುಂಬತ್ತು ಇತ್ತೇನೆ ಆಯ್ತಾ ಮೆಟೀರಿಯಲ್ ಇತ್ತೇನೆ ಪಣ ಪ್ರೊಡಕ್ಷನ್ ಅಂಪೇರೆಗೆ ಮೈಂಡ್ ಇಜ್ಜಿ ಐನು ಒಲ್ಪಡ ರೆಪ್ಲಿಕೇಟ್ ಮಾಡ್ಬಿಡದ ಅವೇ 2019 ಆಯ್ತು ದುಂಬುಲ ಸ್ಟೋರಿ ಉಂಡು 1945 ಉಂಡದ ಅವೇ 45 ಫಸ್ಟ್ ಒಂದು ಆಯ್ನೆ ಬಾಂಬ್ ಟ್ರಯಲ್ ಆಯ್ನೆ ಒಂದು ನ್ಯೂಕ್ಲಿಯರ್ ಟೆಸ್ಟ್ ಅಂತೀರಿ ಅಪ್ಪಾಗ ಅವೇ ರೇಡಿಯೇಷನ್ ಒಂದು ಲೀಕ್ ಆಗ್ಬಿಡದ ಈ ಭೂಮಿ ಹಿಡ್ದು ಬೊಕ್ಕ ಈ UFO ಆಕ್ಟಿವಿಟಿ ಮಾತ್ರ ಸ್ಟಾರ್ಟ್ ಆಯ್ತು UFO ಆಕ್ಟಿವಿಟಿ ಏಲಿಯನ್ ಆಕ್ಟಿವಿಟಿ ಪಂಡ ಆಕಲ್ ಟ್ರ್ಯಾಕ್ ಮಂಪೇರು ಆತು ಬಸ್ಟ್ ವರ್ಣೆ ಬರೋಡಂದ ಒಂಜ ಸ್ಟಾರ್ ಪುಡ್ ಔಟ್ ಗೊತ್ತಾನ ಒಂಜಿ ಸ್ಟಾರ್ ಪುಡ್ ಅನ್ನಾಗ ಆತು ಬಸ್ಟ್ ಬರ್ಪುಂಡು ಇದು ಒಂಜಿ ಪ್ಲಾನೆಟ್ ಡಿಸ್ಟ್ರಾಯ್ಡ್ ಔಟ್ ಆತು ಪಂಡ ಆತು ಲೆವೆಲ್ ಇಜ್ಜಿ ಪಂಡ ಒಂಜಿ ಸಾಧಾರಣ ಮೀಡಿಯಂ ಲೆವೆಲ್ ಬೈದನದು ಆ ರೇಡಿಯೇಷನ್ ಟ್ರ್ಯಾಕ್ ಅಂತ ಬೈದಿದ್ದೀನಿ ಇಟ್ಟಿ ಗೊತ್ತಂಡ ಐಟವೇ 1952 ರೋಸ್ವೆಲ್ಟ್ ಇಂದ ನಂಜ ಇನ್ಸಿಡೆಂಟ್ ಐಟವೇ ಏಲಿಯನ್ದ ಶಿಪ್ ಕ್ರಾಶ್ ಆಯ್ನಂದ ಅಲ್ಪ ರೋಸ್ವೆಲ್ಟ್ ವಿತ್ತುಲ ಫೇಮಸ್ ಉಂಡು ಮಸ್ತ್ ಐಟ್ ಮಸ್ತ್ ಜನ ಕ್ಲೇಮ್ ಅಂದೇರು ಏಲಿಯಿಂದ ಒಂಜಿ ಡೆಡ್ ಬಾಡಿ ತಿಕ್ಕದ ನಂದು ಮುಕ್ಕಲು ಈ ಅಮೆರಿಕದ ಗೌರ್ಮೆಂಟ್ ದಾದ ಒಂದು ಐನು ಪಬ್ಲಿಷ್ ಮಂತಾನೆ ಏರ್ ಬಲ್ ಉಂಡು ಪಂಡ ಹವಾಮಾನದ ಒಂದುಂಡದ ಈ ಟ್ರ್ಯಾಕ್ ಮಂಪೆ ಗೊತ್ತಾರ ಬಲ್ಲಿ ಅಂಚ ಆಯ್ತು ಆಕ್ಲೆ ರೆಕ್ಕೆಜ್ದು ಗೊತ್ತಾಬ್ಜ ಎಂಚ ಉಂಡೊಂದು ಅಂಚ
ಅವೇ ಐಟ್ ಒಂಜಿ ಡೆಡ್ ಬಾಡಿ ತೆಗಿತದೆ ಒಂಜಿ ಐಟ್ ಒಂಜಿ ವೀಡಿಯೋ ಉಂಡು ಕೊಡ್ತಾನೆ ಒಂದು ಕಡಪಡ ಲಿಂಕ್ ಐಟ್ ತಿಕ್ಕದಂಡೆ ಪಂಡ ಏರ ವೀಡಿಯೋ ಮಂತನ ಮಸ್ತ್ ಲೋ ಕ್ವಾಲಿಟಿ ಆಂಡಲ್ಲಿ ತಿಕ್ಕದನು ಒಂದು ವೀಡಿಯೋ ಒಕ್ಕ ಅವೇ ಒಂಜಿ ಒಂದು ತಿಕ್ಕದನಿಗೆ ಎಂಚಿನ ಪ್ಲೇಯಿಂದ ಮಾತ್ರ ತಿಕ್ಕೊಂಡ ನೆಕ್ಸ್ಟ್ ಅಂಚಿನ ಮಸ್ತ್ ಒಂದು ಇನ್ಸಿಡೆಂಟ್ ತಿಕ್ಕಿನ ಗೊತ್ತಂಡ ಐಟ್ ಅವೇ ಒಂಜಿ ಫ್ಲೈಯಿಂಗ್ ಸೋಸರ್ ಉಂಡದ ಪಂಡೆ UFO ಅವನ ಪೇರು ತಟ್ಟೆ ಅವು ಅಮೇರಿಕ దగ్గర ತಿಕ್ಕದಂಡು അതിന് ರಿಸರ್ಚ್ ಬಂತದ್ದು ಐದು ರಿವರ್ಸ್ ಇಂಜಿನಿಯರ್ ಬಂತಾನೆ ಪಂಡ ಚಿಪ್ ಐಟ್ ಇತ್ತನ ಚಿಪ್ ಮಾತ ನಿಕ್ ಬೊಕ್ಕ ಪಡಿತೇನೆ ನಿಕ್ ಬೊಕ್ಕ ಐಡಿಯಾ ಬರ್ತೇನೆ ದಾದಮ ಪಡ ಅಪಗ ನಿಜ ತುಲ ಬೊಕ್ಕ ಅಂದು ಆಯ್ನದ ಚಿಪ್ ಮಾತ ಪಡಿತೇನೆ ಬೊಕ್ಕ ಅಂದು ಈ ಮೂನ್ ಲ್ಯಾಂಡಿಂಗ್ ಮತ್ತೆ ಬೊಕ್ಕ ಸ್ಟಾರ್ಟ್ ಆಯ್ನು ಗೊತ್ತಾನ ಪಡ ಐಟ್ ಇತ್ತನ ಕಾಂಪೊನೆಂಟ್ ಏನೇ ಮಕ್ಕಳು ರಿವರ್ಸ್ ಇಂಜಿನಿಯರ್ ಅಂತದ್ದು ಇನ್ವೆನ್ಷನ್ ಮಾಡ್ತಾರೆ ಬ್ಲೂಟೂತ್ ವೈರ್ಲೆಸ್ ಕಮ್ಯುನಿಕೇಶನ್ ವೈಫೈ ಬೊಕ್ಕ ಮಸ್ತ್ ಐಟೆ ಬೈದೇನೆ ಚಿಪ್ ಮಾತಾಡದ ಐಟ್ ನಲ್ಲ ಟೆಕ್ನಾಲಜಿ ಇಪ್ಪದು ಬರ್ಪಣದ AR VR ಮತ್ತೆ ಐಟ್ ಅಕ್ಲಾಗ ಮಾತಾ ರೆಪ್ಲಿಕೇಟ್ ಮಂಪೆರ ಆಯ್ತು ಅವು ಮಸ್ತ್ ವೀಡಿಯೋ ಎತ್ತನಲ್ಲ ಅಂಚಿನ ಫ್ಲೈಯಿಂಗ್ ಸೋಸರ್ ಮನ್ಪುಣ ಅಂಚಿನ ಪಣ ಐನಿ ರಿಯಲ್ ಕ್ರಿಯೇಟ್ ಮಾಡ್ಪುಣ ಒಂಜಿ ಒಂದು ಅಮೇರಿಕಾದಾಗ್ಲಿ ಮಂತಿತ್ತೆ ಪ್ರಾಜೆಕ್ಟ್ ಒಂಜಿ ಅಕ್ಲೆ ಮನ್ಪೆರ ಆಯ್ತು ಐಟ್ ಇಂದು ಮನ್ಪೆರ ಆಯ್ತಾಯ್ತಣ್ಣ ಇಂದು ನೆಟ್ ಎಂಚಿನ ಬೇರೆಯವರಿ ಸೈಂಟಿಸ್ಟ್ ಅವ್ರಿಗೆ ಮಂತಿತ್ತೆ ಆ್ಯಂಟಿ ಗ್ರಾವಿಟಿ ಪಂಡ ನಿಕ್ ಈ ಥರ ಐತೆ ಇಂದು ಬುಡ್ನ ಐತೆ ತಿರ್ತು ಹೋಗ್ನದ ಗ್ರಾವಿಟಿ ಗ್ರಾವಿಟಿ ಆ್ಯಂಟಿ ಗ್ರಾವಿಟಿ ಪಂಡ ಇದು ಬುಡ್ನಲ್ಲ ನೀಕ ಅವು ತೇಲುಂಡು ಅಂಚೆ ಮಂತಿತ್ತೆ ಡಿವೈಸ್ ಒಂಜಿ ಮೂಲಿತ್ತಿಲೆಗ ಚಂದ್ರ ಅವನಿಗೆ ಗ್ರಾವಿಟಿ ಕಮ್ಮಿ ಆಯ್ತು ಅವನಿನ್ನ ನೆತ್ತ మీద ಡಿಪೆಂಡ್ ಏತು ಮಲ್ಲ ಗ್ರಾವಿಟಿ ಉಂತೊಂದು ಇಪ್ಪಡು ಮಿತ್ತಲ ಬೈರಲಿ ಅಂಚ ಮಂತಿತ್ತೆ ఆయన డిస్టర్బ్ అందేరు ఆయనకి ఎడతారు ఆయన సూసైడ్ మందేరు అంచ మాత్రం మంది సుమారు జనానికి ఎడతారు డీజిల్ పెట్రోల్ టెస్లా ఆయించను ఏజెస్ అయితేనే బట్ ఆయ లాస్ట్కి ಆಯ ಪಂತದ ನಾನು ಈ ತಿನ್ನುವ ಅಂತ ನೆಕ್ ದಾಳ ತಿಕ್ಕಿಜೆ ಎಂಕನ್ ಪಂಡ ಎಂಕ್ ತಿಕ್ಕದನೆ ಎಂದು ಮಾತ್ರ ಇಂಜಿನ ಹ್ಯೂಮಿಲೇಷನ್ ಮಾತ್ರ ತಿಕ್ಕದನೆ ಸುಮಾರು ಮಂದಿ ಇರ್ತೈತೆ ಮಸ್ತ್ ಆಗ ಕಮ್ಯುನಿಕೇಷನ್ ಮಾತ್ರ ಮಂತಿತ್ತೆ ಆಯ ಒಂಜಿ ಡಾಕ್ಯುಮೆಂಟರಿ ಇತ್ತು ಪಂಡ ಮಾರ್ಸ್ದ ಮಂಗಳ ಗ್ರೌಂಡ್ ಅದ ಐತೊಟ್ಟಿ ಕಮ್ಯುನಿಕೇಟ್ ಮಾಡ್ತದೆ ಅದು ಮಂತಿ ಪಂಡ ಅಲ್ಪಡ್ದು ಆಗ ಸಿಗ್ನಲ್ ಬೈದು ನಂದು ಅಂದು ಪಂಡ ಆಯನ ಅದಾನೆ ಜನಕ್ಕೆ ಗೊತ್ತೇ ಬುಡ್ಜೇರಿ ಬುಡ್ಪುಜೇರಿ ಗೌರ್ಮೆಂಟ್ ಬುಡ್ಪುಜಿ ಅಕ್ಲೆ ನನ್ನ ಗೌರ್ಮೆಂಟ್ ಕಂಟ್ರೋಲ್ ನಂಪು ಉಂಡು ಗೊತ್ತಂದ ಅಕ್ಲೆ ಬುಡ್ಪುಜೇರಿ ಇಡೀ ವರ್ಲ್ಡ್ ಗೌರ್ಮೆಂಟ್ ಕಂಟ್ರೋಲ್ ನಂಪು ಒಂಜಿ ಅಕ್ಲನ ಬಗ್ಗೆ ಒಂಜಿ ಬುಕ್ ಬರ ಬೈದೇನ ಅದ ಇಲ್ಯುಮಿನಾಟಿ ಮಂಪೆರದ ಆಕಲ್ ಐನ್ ಕಂಟ್ರೋಲ್ ನಂಪು ಮಂಪೇರ್ ಗೊತ್ತು ಇವಾಗ ಬಾಯ್ದ ಪಾತೀರ ಕೆಲವನ್ ಅವು ಆತ ಸ್ಟ್ರಾಂಗ್ ಬಿಲೀಫ್ ಒಂದು ಸ್ಪ್ರೆಡ್ ಆವಡನ್ನ ಅವು ಆದಿಪ್ಪೋಡು ಉಂಡು ಆದಿಪ್ಪೊಂದು ಅವೇ ಇಜ್ಜಂದೆ ಪಕ್ಕಡೆ ಇರಲ್ಲ ಸರ್ ತುಯಿನಾಕ ಉಳ್ಳೆ ಇರಂದಾಂಡು ಅವೇ ಆ ಒಂದು ವೀಡಿಯೋ ಎತ್ತಂದು ಗೊತ್ತಾ ನನಗೆ ಇನ್ಸ್ಟಾಗ್ರಾಮ್ ಒಂದು ವೀಡಿಯೋ ಎತ್ತಂದು ಅವು ಯಾನು ನಿಕ್ ಇನ್ಸ್ಟಾಗ್ರಾಮ್ ಕಡ್ಬಿಡ್ತಲ್ಲ ಆಲೊಡ್ತಿ ಪೊಣ್ಣು ಕೆರ್ಪುಣೆ ಆಲು ಮಾಡೆಲ್ ಆಲೇನು ಆಲೆ ಅವು ಬರ್ಪಣದ ಅಂಚಿನ ಇಲ್ಯುಮಿನೇಟೆಡ್ ಗ್ಯಾಂಗ್ ಆಕಲ್ನ ಮೆಂಬರ್ ಸೀಕ್ರೆಟ್ ಸೊಸೈಟಿ ಆಕಲ್ ಲೆತ್ತದು ನನಗೆ ಐಟ್ ಆಲ್ ಕ್ಲೈಮ್ ಮಾಡ್ಬಿಡದ ವಿಕ್ಟೋರಿಯಾ ರಾಣಿ ಇಲ್ಲ ಅದ ಬ್ರಿಟನ್ದ ಆಲ್ ಬೊಕ್ಕ ಎತ್ತ ಪೋಪುಲ್ಯದ ವೈಟಿಕನ್ ಸಿಟಿದ ಕ್ರಿಶ್ಚಿಯನ್ ನಕಲ ಇಂದು ಅಲ್ಲಜ್ಜಿ ಏಟಿಜ್ಜಿ ಒಟ್ಟು ಪಂತ ಆಯ್ತು ಇಂದು ಆಲ್ ಪಣ ಇತ್ತಲ್ಲ ಪಂಡ ಆಕಲ್ ಮಾತ ಮನುಷ್ಯನ ತಿಗಿ ತಿನ್ನೋಂತೇರು ಪಂಡ ಆಕಲ್ ಒಂಜಿ ಗ್ರೂಪ್ ಉಂಡು ಗೊತ್ತಂಡ ಮಲ್ಲ ಲೀಡರ್ ನಕಲ್ನ ಆಕ ಐನು ಕಂಟ್ರೋಲ್ ಪಂಪಲ್ಲ ಸಟನ್ ಪಂಪರ್ ನಿಕ್ಲೇನ್ ಸಟನ ಕ್ರಿಶ್ಚಿಯನೇಟೆಡ್ ಪಂಪನ ಸೈತಾನ್ ನಿಕ್ಲೇನ್ ನೆಟ್ ಕ್ರಿಶ್ಚಿಯನೇಟೆಡ್ ಸಟನ್ ಪಂಪೇರು ಆಕಲ್ ಕಂಟ್ರೋಲ್ ಪಂಪನ ಪಂಪೇರು ಅಂಚ ಪಂಡ ನೆಗೆಟಿವ್ ಎನರ್ಜಿ ಕಂಟ್ರೋಲ್ ಪಂಪನ ನೆಗೆಟಿವ್ ಎನರ್ಜಿ ಬತ್ತ ನಾವು ಸೀಕ್ರೆಟ್ ಸೊಸೈಟಿ ಬತ್ತೇರು ಬೋಡ್ತಿಂದಲ್ಲ ಯೂಟ್ಯೂಬ್ಲ ಮೇ ಇದೆಪ್ಪು ಎಂಗ್ಲೇನ್ ಡೌನ್ ಕೋರು ಪಣ ವ್ಯೂಸ್ ಅಕ್ಲ ಮಾ ಸಪೋರ್ಟ್ ಅಂಬುಜಾರ ಇನ್ನ ಸೀಕ್ರೆಟ್ ಸೊಸೈಟಿ ಮಸ್ತುಂಡು ಮಿಸ್ಟ್ರೀಸ್ ಏತ್ಲ ಉಂಡು
ಅದೇ ನಮ್ಮ ಓಪನ್ ಮೈಂಡೆಡ್ ಅವಳು ನಮ್ಮ ಓಪನ್ ಮೈಂಡೆಡ್ ಅಂಡ ಪಕ್ಕ ಓಪನ್ ಮೈಂಡ್ ಪಾತೇನೆ ಕೆಲವರು ಆಪುಂಡು ಆಪುಜಿ ಕೆಲವರಿಗೆ ಆಪುಜಿ ಕೆಲವರಿಗೆ ಗೊತ್ತಾಪುಂಡು ಮೈಂಡ್ ತದನು ತದನ ಉಂಡು ನಿಜಪುರ ತದನ ಉಂಡು ನೆಟ್ಟು ಒಂದು ಆಲೋಚನೆ ಉಂಟು ಅಂದು ಅಂದಪ್ಪ ಅಂದು ನಿಜ ಏತು ಟೈಮ್ ಮಾಡಿ 27 ನಿಮಿಷ ನಾನು 15 ನಿಮಿಷ ಪಾತೇವೆ ಬುಕ್ಕಲ್ಲ ಟೈಮ್ ಬುಕ್ಕದಲ್ಲಿ ಕೊರೋನಾ ಬತ್ತಾಟ ಜೋಕ್ಲು ಊರಂಚ ಇತ್ತದ ಜೋಕ್ಲು ಊರಂಚ ಕೊರೋನಾ ಹೊತ್ತಿಗೆ ಜಿತ್ತೆ ಜೋಕುಲು ಮಲ್ಲ ಜೋಕ್ಲು ಎಲ್ಲಿ ಇರ್ತಿರೋದು ಅತ್ತೆ ಮಾತ ಜೋಕ್ಲಿಗೆ ಮೊಬೈಲ್ ಬೋಡು ಮೊಬೈಲ್ ಓಡೋಣ ಮೊಬೈಲ್ ಜನ ಮೊಬೈಲ್ ಬಂಡ ಮೊಬೈಲ್ ತೆತ್ತಿಜಿನ ಹಾಕ್ಲೆ ಮನ್ಪುನಾಗ್ಲೆ ದಲ ಹೊಚ್ಚ ಮೊಬೈಲ್ ಜಾಸ್ತಿ ಬರೋದು ಅಲ್ಲೇ ಮೂಲೆ ಪುಣದ ಎತ್ತಿನ ಹಾಕ್ಲೆ ಒಂದಲ್ಲ ಆಪುಣದ ಕಾರ್ ಲಂಚನದ ಒಟ್ಟಾರೆ ಲೋಟ್ರಸೆ ಅದ 50 ಜನದ ಎತ್ತೊಂದು ಬೇರಿತ್ತೆ ಜನಸಂಖ್ಯೆ ಜಾಸ್ತಿ ಅತ್ತ ನಮ್ಮ ಜನಸಂಖ್ಯೆ ಜಾಸ್ತಿ ಅತ್ಯ ನಿಕ್ಕಿತ ಇಲ್ಲ 4 ಕಾರ್ಲೆ ಇಪ್ಪುಂಡು ಇನ್ಸ್ಟಾಗ್ರಾಮ್ ಇತ್ತೆ ಅವು ಯಾರು ಒಂದು ತಾರು ಇದ್ದ ಮಾಡಿಫಿಕೇಶನ್ ಅಂತ ಆಗ ಒಂಜಿ ಆಸೆ ಯಾರು ಆಪು ಯಾನ್ಲಂಜಿ ಮಾಡಿಫೈ ಅಂಪೆ 800 ಮಾಡಿಫಿಕೇಶನ್ ಯಾನ್ಲಂಜಿ 800 ಕ್ರೇಜ್ ಆತಿ ಒಂದಲ್ಲ 100 ಜಿ ಕದ ಕ್ರೇಜ್ ಇಪ್ಪುನು ಜವಣೇರಿ ಪೂರ ಎಂಕಲ್ಲ ಜವಣೇರಿ ಎಂಕ್ಲೆಗಳು ಉಂಡು ಉಂಡು ಕ್ರೇಜ್ ಉಂಡು ನಮಗೆ ಬೈಕ್ದ BMW ಉಂಟು BMW ಬೇಡ ಬೈಕ್ದ ಕ್ರೇಜ್ ನಮ್ಮ BMW ಅವೇ ಎಲ್ಲಿ ಗಾಡಿ ಪೂರ ಉಂಡು ಬೈಕ್ದ ಕ್ರೇಜ್ ನಮ್ಮ ಕಾತೆ ಬುಕ್ಕ ಟ್ರಾವೆಲಿಂಗ್ ಉಂಟು ನಿನ್ನ BMW ರಿವ್ಯೂ ರಿವ್ಯೂ ನೆಕ್ಸ್ಟ್ ವಿಡಿಯೋ ಸತ್ಯ ಇತ್ತವ ಅಷ್ಟೇ BMW ತಮ್ಮನೆ ಮಾಡ್ರಿ ಲೈಕ್ ಎಂಜಾಯ್ BMW ತೊಂದರೆ ಗಾಡಿ ಮೈಲೇಜ್ ಪುರಂಚ ಅಯ್ಯಾನು ದೆಪ್ಪನಾಗ ಅಂಚ ಮೈಲೇಜ್ ಕಮ್ಮಿ ಇತ್ತಾನೆ ಇದಕ್ಕೊಂದು ಕಂಡೀಷನ್ ಬಂತೆ ಮೇಂಟೆನೆನ್ಸ್ ಜಾಸ್ತಿ ಅದೇ ಪೆಟ್ರೋಲ್ ತಂದು ವ್ಯಾಲ್ ಮೇಂಟೆನೆನ್ಸ್ ಅವು ಬಂದ ಪೆಟ್ರೋಲ್ ಕಮ್ಮಿ ಪಂಡ ಅವು 4 ಸಿಲಿಂಡರ್ ಐತೆ ಗಾಡಿ ಇಲ್ಲಿ 4 ಸಿಲಿಂಡರ್ ಅವು ಮಲ್ಲ ಇಂಜಿನ್ ಗ್ಯಾಸ್ ಇಂಜಿನ್ ಸಿಲಿಂಡರ್ 4 ಪಿಸ್ಟನ್ 4 ಅಲ್ಲ ಅಂಜಾಯಿಗೆ ಪೆಟ್ರೋಲ್ ಜಾಸ್ತಿ ಅದು 4 ಮೈಲೇಜ್ ಆತಿ 4 ಆತಿ ಅವು ರೆಡ್ ಸಿಲಿಂಡರ್ ಅದ 4 ಆತ ಅದಕ್ಕೆ ಬರುವ ಆತು ಬೈ ಅವ್ರನ್ನ ರೆಡ್ ಟೈರ್ 4 ಟೈರ್ ಇಂದು 10 ಜನ ತುಂಬ ಅವು ರೆಡ್ ಜನ ಹತ್ತು ಎಂಕಲ್ ಬೈಕ್ದ ಬಂದೆ ಬೈಕ್ದ ಅಂತ ಕಾರ್ದ ಹಣ್ಣಲ್ಲ ಸೌಂಡ್ ಬರ್ತೀನಿ ಮಂಗ ದೇವ್ರು ಈ ಪಾಣಿ ಐತೆ ನಿನ್ನ ಗಾಡಿ ಇಂಟರ್ವ್ಯೂ ಸಾರಿ ಆಯ್ತು ಅದಾಗನೇ ಕಾರ್ದವಾಗಿ ಕಾರ್ದ ಏತು ಬಲಿಪದ ಟಾಪ್ ಸ್ಪೀಡ್ ಬಲಿಪದ ಅಂಡ ಇದು ರೋಡ್ ನೆಟ್ಟು ಸರಿಜಿ ರೋಡ್ ಅವನಿಗೆ ತೂಡತ್ತೆ ಇತ್ತೆ ಪಂಡ ನೆಟ್ಟು ಬಲಿಪೇರ್ಲ ಗೊತ್ತುಜಿ ಎಕ್ಸ್ಶೋರೂಮ್ ಐತ ನಿನ್ನ ಅವು ಎತ್ತು 57 ಎಕ್ಸ್ಶೋರೂಮ್ ಆನ್ ರೋಡ್ ಆತನ 61 ಅದ ಆತು ಕಮ್ಮಿ ಟ್ಯಾಕ್ಸ್ ಅದು 5 ಲಕ್ಷ ಟ್ಯಾಕ್ಸ್ ಆಯ್ತಾ 5 ಲಕ್ಷ ಕಮ್ಮಿಯಾ ಇನ್ನೊಂದು ಮುಲ್ಪಲ್ಲಿ ರಿಜಿಸ್ಟ್ರೇಷನ್ ಓಲಿ ಅವು ಪಾಂಡಿಚೇರಿ ನಂದು ಐನು ಇಡೀ ಮಂತ್ ಮಾಡಲ್ 17 ಲಾಸ್ಟ್ 17 ಒಂದು ಬಣ್ಣ ಮಾಡಲ್ ಮಾಡಲ್ಲ ಅವು ಬೊಗ್ಗಿ ಓಡಿತೈತಿ ಮಾಡಲ್ ಒಂದು 220 ಡಿ 220 BMW ಎಡ್ಡುಂಟು ಗಾಡಿ ತುದಿಪರ್ ವೈಟ್ ಕಲರ್ ಇರ್ತಾರೆ ಅಲ್ಲುಂಟು ಇರ್ತಾನೆ ಗಾಡಿ ಉಂಟು 4 ಜನ ಆರಾಮ್ ಅವೇ 10th ಮಂತ್ 5 ಸ್ಟಾರ್ ಫುಲ್ ನಿನ್ನ ಪುಗಾರ್ ಬಂತು ಅವಲ್ಲಿ 10th ಮಂತ್ ಬೊಕ್ಕ ನೆಕ್ಸ್ಟ್ಗೆ ಇದೇ ಹೋಯ್ ದುಬೈ ಹೋದು ಅವೇ ಮಾಡಿ ಪ್ರಿಂಟ್ ಬಂತು ಒಂಜಿ ಮುಲ್ಪ ಶಾಪ್ ಆಡ್ದು ಓಲಿ ಶಾಪ್ ಆಡ್ದು ಟೈರ್ ಶಾಪ್ ಅದ ಟೈರ್ ಶಾಪ್ಲ ಒಂಜಿ ಬುಕೊಂಡಿ ಒಂಜಿ ಟೈರ್ಗೆ ತಿಕ್ಕೋಣ ಒಂಜಿ ಕಾಯಿ ಲಿಂಬೆ ಹುಲಿ ಟೈರ್ಗೆ ತಿಕ್ಕೋಣ ಒಂಜಿ ಬೇರಿಂಗ್ ಅವರ ತಿಕ್ಕೋಣ ತಾವು ಬೇರಿಂಗ್ ನೀವು ಟೈರ್ ಸೈಡ್ ಬಿಸ್ನೆಸ್ ನೀನು ಡೀಟೇಲಿಂಗ್ ಒಂಜಿ ಉಂಡು ಡೀಟೇಲಿಂಗ್ ಬುಕ್ಕ ಸ್ಟಿಕ್ಕರಿಂಗ್ ಉಂಡು ವಿಡಿಯೋ ಎಡಿಟಿಂಗ್ ಉಂಡು ಅದು ವಿಡಿಯೋ ಎಡಿಟಿಂಗ್ ಮಾಡ್ಪ ಜನ ಉಂಡು ಈಗ ಬೇತ ಬುಕ್ಕ ಅಂದುಂಡು ನಮ್ಮ ಬಜ್ಜೆದ ಎಕ್ಸ್ಪೋರ್ಟ್ ಬಿಸ್ನೆಸ್ ಕಾರ್ ಸ್ಟಿಕ್ಕರಿಂಗ್ ಉಂಡು ಬಜ್ಜೆ ಎಕ್ಸ್ಪೋರ್ಟ್ ಲೈಟಿಂಗ್ಸ್ ಕಾರ್ದ ಬೈಕ್ದ ಬಜ್ಜೆದ ಎಕ್ಸ್ಪೋರ್ಟ್ ಬಜ್ಜೆ ಎಕ್ಸ್ಪರ್ಟ್ ಉಂಡು ಏನತ್ತ ಬೇತ ಜನ ಉಂಡು ತೊಂದರೆ ಯಾನ್ ಬಜ್ಜೆದ ಆಗ್ಲೇ ಕೊರ ಬೇತ ಬಿಡುತ್ತೇವೆ ಮೇಂಟೈನ್ ಆಪ ಜನ ಜನ ಬೇಲೆ ಬರ್ಪೆ ಅಂತ ಬರ್ತೀನಿ ಅವೇ ಅಂಜು ಕಮ್ಮಿದ ಅಂಜು ಗಾಡಿ ಇರ್ತೀರಿ BMW ಕಮ್ಮಿದ 50-25 ಲಕ್ಷದ ಅವೇ ಕಮ್ಮಿ ಇರೇ ಕಮ್ಮಿ ಅದು ಕಮ್ಮಿ ಆಯ್ತು ಅವರು ನಿಕ್ಲಿವರೆ ಮಾಡಲ ಏನ ಈರ್ನಂಜಿ ಇತ್ತನದ ಗಾಡಿ ಅವು ತಿರ್ತುಂತಾಯಿ ನಾವು ಗಾಡಿ ತಿರ್ತುಂತಾಯಿ ರೋಲ್ಸ್ ರಾಯ್ಸ್ ಅವು ಕಲ್ಲದ ಮಿತ್ತು ಬರ್ಬುಜದ ಅವು ಏನು ಬಾರಿ ಅವು ಈ ಸಮಸ್ಯೆ ಹಸೇಲು ಬುರ್ಪಾರ
ಕರ್ಕೊಂಡೊಂದು ಇರುತ್ತಲ್ಲಿ ಇಂತ ಅತ್ತೆ ಎಂದ ಪನಿ ಹೌದಾ ಗಾಡಿದ ಪನಿ ಇನ್ನ ಗಾಡಿದ ಪಂಡತೆ ಆತೆ ಬಲಿಪವನ ಎಂಚ ಬಲಿಪವನ ಅಂಚನೆ ಪೂರ ಬಲಿ ಸೇಮೆದ ಮಣ ತಿರ್ಗಲೆ ಅಂಚನೆ ಇಡದಲ್ಲ ವಿಶೇಷತೆ ಬಲಿಪವನ ಪೂರ ಬಲಿಪೆಲೆ ಕೈಟ್ಟಿ ಕಾಡು ಬಲಿಪೆ ರಾಪ್ಚಿ ಕಾಡು ತಪ್ಪಿರ ಕಾಡು ತರಿಪೆ ಕೈಟ್ ಅಂಚಿ ಟೈರ್ ತಿರ್ಗ ಕೋಲಂಡಲ ಉರ್ದು ಜರ ಇನ್ನು ಗಾಡಿ ಜೀವದ ಜನ ಹೌದದು ಕಡ ಎಂದು ಕುಂಟ ಉರ್ದೇರಿ ಜವಾಸಿಗೋರ್ ನಕಲೋರ್ ದೆಕ್ಕದು ಗೊತ್ತಿಲ್ಲ ಅದೇ ಮಕ್ಕ ಒಲನ ಮೂಸದಾರ ಗಾಡಿ ಜಿ ಜವ ಮೂಸು ಜಾತ ಮೂಸ ಬ್ರೇಕ್ ರಪ್ಪ ಬರ್ತದೆ ಬ್ರೇಕ್ ಆತು ಗೊತ್ತು ಜ ಬ್ರೇಕ್ ಕೊಟ್ರಸ್ ಬರ್ತಂಡು ಅಡ್ಡೆ ಗಾಡಿ ಅನ್ನೋದು ಆಯ್ತು ನಿಗಿಲ್ಲ BMW ತಕ್ಕಲಿ ತೂಂಡೈತೆ ಹೆಂಗೆ ಕಾಲ್ ಬರೋ ಪುಡ್ಸದಿಪ್ಪ ಅಂತ ಆಯ್ತಣ್ಣ ಸಾರಿ ಹಾಗೆ ಕಮ್ಮಿದ ನಿನ್ನ BMW ಮೈಕ್ ತಾನೆ ನಂಚಾತನ ಸ್ಪಾನ್ಸರ್ ಮೈಕ್ ಸ್ಪಾನ್ಸರ್ ಕೊರಕ ಬುಕ್ ಆಯ್ತು ಫೋನ ಬಲ್ಲೆ ತಿರ್ದು ಗಾಡಿ ಕೊಣತ್ತದೆ ನಿಕ್ಲಿ ಬಿಡ ಮೈಕ್ ಒಂಜಿ ಲೆನ್ಸ್ ಬರ ಕ್ಯಾಮರಾ ಲೆನ್ಸ್ ಕ್ಯಾಮರಾ ಲೆನ್ಸ್ ಬ್ಯಾಟ್ರಿಗೆ ಮತ್ತೆ ಕ್ಯಾಮರಾ ಲೆನ್ಸ್ ಅಷ್ಟು ಕ್ಯಾಮರಾ ತೆತ್ತಂಡ ಕೂಡ ಲಂಡನ್ ದರ್ಪದ ನಿಕ್ಲೇ ಬಡದ ನಿಕ್ಲೇ ಬಡ ಜಿನ ತಿಕ್ಕು ಜಾತ కొంచెం బైక్ ఉండు బైక్ డైట్ అన్నదా ಡೈಟ್ 675 అదా అవే వారి రిచ్ 600 ಜೈಟ್ ಅವು ಗಾಡಿ ಇಟ್ಟಂಡು ಅವು ಟಾಪ್ ಗಾಡಿ ನನ್ನ ಫೇವ್ರೇಟ್ ಗಾಡಿ ಸರ್ವಿಸ್ ಪೂರ ಅವು ಬೆಂಕಿ ಗಾಡಿ ಅವು ಪಾತರಿ ಹ್ಯಾಶ್ಟ್ಯಾಗ್ ಡಿವಿ ಸರ್ವಿಸ್ ಹೊರ ಬೋನಾಗ ಏತು ಗೊತ್ತ ನಂಜಿ 50,000 ಬೋಡು ಫುಲ್ ಟೈರ್ ಪೂರ ಚೇಂಜ್ 30,000 ಒಂಜಿ ಟೈರ್ಗೆ 35,000 ಇಂಜಿನ್ ಬೋರ್ಲ ಚೇಂಜ್ ಅಂತ ಹೋಗ್ತಾರೆ ಈ ಟೈರ್ 35,000 ಸೂಪರ್ ಬೈಕ್ ತನ್ನ ದಾಯ್ತ ಬಾದಿರೋರು ಮೆಂಜಿ ಇಲ್ಲದ ಪೇರು ಹೋಡಲ್ಲ ಇನ್ನೇ ಐಟೆ ಹೋಗ್ಬೋದು ಪೇರಿಗೆ ಹೋಗು ಜನ ಕೊಣರ್ ಬರೀ ಇಲ್ಲದಾಗ ಈ ಬಿಸ್ನೆಸ್ ಬಿಡ್ದು ಬೇರೆ ಹೋಗಿತ್ತು ನಾವು ಹೋಗ್ತೀವಿ ದಾಯ್ ಹ್ಯಾಶ್ಟ್ಯಾಗ್ ಡಿವಿ ಏರಿ ಇರ್ನ ಫೇವ್ರೇಟ್ ಯೂಟ್ಯೂಬರ್ ಏರಿ ಪಂಡ ಮೋಟೋ ಬ್ಲಾಗಿಂಗ್ ನಮ್ಮ ಊರ್ದರಲ್ಲಿ ಇರುತ್ತೆ ಏರಿ ಶಟರ್ ಬಾಕ್ಸ್ ನಮ್ಮ ಸಡ ಬಾಕ್ಸ್ ಆರು ನಮ್ಮ ಫೇವ್ರೇಟ್ ಆರ್ನ ನಮ್ಮ ತಗೊಂಡು ದುಂಬುಡ್ದು ತೊಗೊಂದಿಲ್ಲ ಒಂದು 10,000 ತೊಗೊಂದಿಲ್ಲ ಅಂದಂತ ದುಂಬುಡ್ದು ಫೋಟೋ ಉಂಟು ಆರು ನಾವು ಒಟ್ಟಿಗೆ ಮೀಟ್ ಆದ ಫೋಟೋ ಕುಡ್ಲಾಡ್ ಪೂರ ಮೀಟ್ ಆತ ಆಟೋ ಎಕ್ಸ್ಪೆಕ್ಟ್ ನಾಗ ಆಟೋ ಮುಲ್ಪ ಪುತ್ತೂರು ಆತನ ಸಿಡಿ ಅಂದ ಪೂರ ಬತ್ತಿತ್ತು ಸಟ ಬಾಕ್ಸ್ ಬತ್ತಿತ್ತೀರಿ ಅವಾಗ ಎಂಚ ಕುಡ್ಲಾಡ್ ನಿಟ್ಟೆಡ್ ಆತಂಡು 2-3 ಸಲ ದುಡ್ಡು వచ్చిರವೇನು ఒక ಸಟ ಬಾಕ್ಸ್ ಸಾರ್ನೇ ಇತ್ತನಾತ ಮರ ನೆಕ್ಸ್ಟ್ ಆರ್ನಲ್ಲಿ ಎಕ್ಕಡಂಜಿ ಅಕ್ಕಲ್ಲಿ ಮಂತ್ ಇತ್ತೀರಿ ಉಡುಪಿಡು ಅಂದ ಟಿಕೆಟ್ ಬರೋದು ಇದು ಭಯಂಕರ ಇತ್ತಂಡು ಹೆಂಗೆ ಪೋಡ್ ಮಾರ ಒಂದೇ ಕಳ್ಬೋದು ಸ್ಟಂಟ್ ಮಾಸ್ಟರ್ ಬರೋ ಬತ್ತಿತ್ತೀರದ ಕೇರಳದ ಅಂದ ಪ್ಲೇಯರ್ ಸ್ಟಂಟ್ ಮಾಸ್ಟರ್ ಅಲ್ಲ ಪುದರದ ದನಿ ఇప్పుడు ಭಯಂಕರ ಸ್ಟಂಟ್ ನೀರು ಆಲ್ ಇಂಡಿಯಾ ಈ ಮಂಪದ ಸ್ಟಂಟ್ ಯಾ ಬಿಡ್ತೆ ಪೂರ ತೆಚ್ಚಿ ನಾಳೆ ಅವರ ಮೊರಂಬದಾಗ ಅವನ ಸಮಸ್ಯೆ ಆಪುಂಡು ಪೂರೇರಿಲ್ಲ ಬೆನ್ಪುಣಾಕಲತ್ತ ನಮ್ಮ ಪೂರ ಮಂತೊಂದಿತ್ತು ನಾವಾಯ್ನು ನಂಗೆ ಬೇತೆ ಫೀಲ್ಡ್ ಉಂಡು ಸ್ಟಂಟ್ ಒನ್ ಬೇತೆ ಜನ ಆಗಲೇ ಬಿಡ್ತೆ ಗುಡ್ಡೆಲಾಗಿರ ಸ್ಟಂಟ್ ಹಿಡ್ದು ಆಯ್ತನ್ನ ಪಾತಿರ ಅದು ಸ್ಟಂಟ್ ಗುಡ್ಡೆ ಮಾತ್ರ ಆಗಿಲ್ಲ ಮತ್ತೆ ಇರಾಗಿ ನಿಕ್ಕೊಂಡದ ಹೌದಾ ಪೂರೇರಿಗಳುಂಟು ಅದು ಒಂದು ದದವಂಡ ఒక ఇరనంచ ఎందు ఫుడ్ ఫ్రెంచ బల్పు ఏతండి లక్కువ ఇరన దినచర్య ಬಗ್ಗೆ ಪಂಡ್ಲೆ ಬಲ್ಪ್ ಆಯೆ 12 ಗಂಟೆ ಜೊತೆ 2 ಗಂಟೆ ಲಕ್ಕು ಮೇನ ದಾತ ಹರಡಿಗೆ ನಾನು ಇದು ಪಂಡ್ರೆ ಸತ್ಯ ಪಂಡ್ಲೆ ಸತ್ಯ ಚಂದ್ರ ಬಲ್ಪುಗು ಏತಂಟಿ ಲಕ್ವೆ 6 ಗಂಟೆ ಲಕ್ವೆ ರಾತ್ರಿ ಸುರಂಪು ಬಲ್ಪು ಲಕ್ಕದ ರಾತ್ರಿ ಊಟ ಹೋಗಿ ರಾತ್ರಿ ಬಲ್ಪು ಬಲ್ಲಿ ಅದೇ ಬಲ್ಪು ನಮ್ಗೆ ಅಷ್ಟು ಪಂಡ್ಲೆ ರಾತ್ರಿ ಸುರಂಪು ಆಯ್ತೆ ಬಲ್ಪು ರಾತ್ರಿ ಸುರಾಂತ ಕೂಡ ಗೋರ್ಚಿ ಬಲ್ಪು ಪಂಡ್ಲೆ ಬಲ್ಪು ಲಕ್ವೆ 6 ಗಂಟೆಗೆ ಚಾ ಕೂದಕ್ಕೆ ಚಾ ಬಾರ್ಪೆ ಒಂದು ಸ್ವಲ್ಪ ಪಿದಾಡೆ ಬೇಲೆ ಬಾರ್ಪೆ ಒಬ್ಬ చెప్పೆ ಇಂಚಿನ ದಿನಚರಿ ಕರ್ಮ ದಿನಚರಿ ಇರ್ನ ಬಲ್ಲ ಇನ್ನು ಬಿಸ್ನೆಸ್ ದಿನಚರಿ ದಿನಚರಿ ನನವಲ್ಲ ಚೇಂಜ್ ಅವು ಬಲ್ಪು ಲಕ್ಕನ చెప్పున ಉನ್ಪುನ ಕೂಡ ಲಕ್ಕನ ಡ್ಯೂಟಿ ಹೋಗ್ಬೋದು ಹಿಂಗೆ ಫೈರ್ ಡ್ಯೂಟಿ ಮೊಬೈಲ್ ಪಾತೇನ ಕುಲ್ಲು ನಾಲ್ ಪಡ್ತಿ ಪೂರ ಕುಲ್ಲುದು ಲ್ಯಾಪ್ಟಾಪ್ ಅದೊಂದು ಕುಲ್ಲಿ ಹಾಂಡು ತಂಡ ಕಾಲ್ ಬರೋಂದಿಪ್ಪುಂಡು ಏನು ಗುರುತು ಒಂದಿಪ್ಪ ಅದಕ್ಕೆ ನಾವು ಇಂಟರ್ವ್ಯೂ ಬರ್ಬೋದು ನಮ್ಮ ಕಂಪನಿಗೆ ಇಂಟರ್ವ್ಯೂ ಉಂಡು ಕಂಪನಿ ಪುದರ್ ಮನೆ ಕಂಪನಿಯಿಂದ ಇಂದದ GMC ಮಾಲ್
JMC ಮಾಲ್ ಉಂಡು ನಮ್ಮ ಗೊತ್ತುಜಾ ಆ ಬ್ಯಾಂಗ್ಳೂರು ಇಪ್ಪಣ ಮೂಲತ್ತು ಬೇತೆ ಜನಟ್ಟು ಉಂಡಿತ್ತೆ ಅಂಚ ನೀಗ ಅವ್ರು ಬತ್ತಿತ್ತಾರೆ ಅವಾಗ ಅಂಚ ಐರ್ನ ಬಂದೆ ದಿನಚರಿ ಜಂಚನೆ ಪನಡು ಅಂಚನೆ ಬಂದ ಎನ್ನದಾದ ಬಲ್ಪು ಲಕ್ಕುವೆ ನೀರಂಟೆಗೆ ಪೂರ ಲಕ್ಕುವೆ ರೀ ನೀರಂಟೆ ಲಕ್ಕು ಚಾ ಬರ್ಪೆ ಬೈ ಒಟ್ಟ ಬೇಲೆ ಉಂಟೆ ಆಯ್ತು ಬೇಲೆ ಗ್ರಾಫಿಕ್ ಡಿಸೈನ್ ಈ ಗ್ರಾಫಿಕ್ ಡಿಸೈನ್ ಈರೇ ಒಂದು ಕಂಪನಿ ಒಂದು ಬೇಲೆ ಇತ್ತೀನಿ ಅದೇ ಈರೇ ಬಿಟ್ಟು ಬೇಲೆಡುಲ್ಲಾರ ಡ್ಯೂಟಿ ಜಾಬ್ ಇನ್ಫೋಸಿಸ್ ಅಂದ ಇನ್ಫೋಸಿಸ್ ಇಂಚ ಐಟ್ ನಮ್ಮ ನೆಕ್ಸ್ಟ್ ಸಂಡೇ ಇದಲ್ಲ ಒಂಜಿ ಪ್ಲಾನಿಂಗ್ ಉಂಡ ಮಿನಿ ಬೋಲ್ ನೆಕ್ಸ್ಟ್ ಒಂಜಿ ಇನ್ನೂ ಪ್ಲಾನಿಂಗ್ ಉಂಡು ನಮ್ಮ ಲೊಕೇಶನ್ ಒಂಜಿ ಬೇರೆ ಸೈಡ್ ಹೋದಿತ್ತೇನಿ ಬಟ್ ಅಲ್ಪ ಒಂದಲ್ಲ ಬಂಡೆನ ಕಾರ್ ಅಲ್ಲ ಕಲ್ಲು ಜಾಸ್ತಿ ಕಾರ್ ಒಂಜಿ ಜಪ್ಪ ಇರಬಂಗ ಸಮಸ್ಯೆ ಅವು ಒಂಜಿ ಅಡಿದಾಗುಂಟು ಅಲ್ಲಿ ಮೀಯೊಂದು ಜಲಪರಿನ ಕ್ಲಿತ್ತೇರು ಜಲಪರಿ ಇತ್ತಿನ ಉಕಾಯಿನ ಪೋಂಡ ಒಂದು ಬತ್ತ ಕೂಡ ಮುಗ್ರು ಬಂಡಿರು ಬಡ್ಸಿ ಬತ್ತ ಅಂಚ ನಮ್ಮಂಜಿ ಥೈಲ್ಯಾಂಡ್ ಮಲೇಷ್ಯಾದ ಗುಡ್ಡೆ ಸುಂದರಜ್ಜಿ ಎಡ್ಡುಂಟು ಪ್ಲೇಸ್ ಓಪನ್ ಪ್ಲೇಸ್ ಫುಲ್ ಮೂಜಿ ವಿಡಿಯೋ ಮುಲ್ಪಂಡ ಬೋರ್ ಫುಲ್ ನೇಚರ್ ಬೋರ್ ಆಪುಜಿ ದಾಲ್ ಆಪುಜಿ ನೆಕ್ಸ್ಟ್ ಚೇಂಜ್ ಅಂಬುಗ ಇಂಚೆ ತುಂಬ ಸಪೋರ್ಟ್ ಜಾಸ್ತಿ ಬತ್ತಂಡ ಕಮೆಂಟ್ ಪಾಡ್ಲೆ ನಿಕ್ಲೆ ಬೋಡೇನ ಪ್ಲೇಸ್ ಅದ ಅಡಿಗೆ ಬರ್ತದೆ ಕಮೆಂಟ್ ಒರಿಯಲ್ಲ ಪಾಡ್ದಿರು ಒಂಜಿ ಒಂಜಿ ಕಮೆಂಟ್ ಕಮೆಂಟ್ ಪಾಡುವಿರಿ ಇತ್ತೆ ಯಾ ಮತ್ತೆ ಅದ ನೀ ನಿಕ್ಲಿತೀನಿ ಅಂತ ಯಾ ಮತ್ತೆ ಪಾಡುವಿರಿ ಪನ್ಪುಲೇಕ ಪನ್ನ ಫೇಮಸ್ ಅತ್ತಿ ಕಮೆಂಟ್ ಪಾಡುವಿರಿ ತುಲ ಇನ್ನಿತ್ತ ವಿಡಿಯೋ ಪಾಡ್ದ ಅక్కడ ಪನ್ನಡು ಆ ಪ್ಲೇಸ್ ಅಡೆ ಪೋಯಿ ಸುಂದರಜ್ಜಿ ಅವೇ ನೀಗಲು ಪನ್ಲೆ ಅಕ್ಕೆ ಪನ್ಲೆಗ ಮನ್ಪುಡೆತ್ತ ಸುಂದರಜ್ಜಿ ಆಯ್ತು ಅವು ಫ್ಯಾನ್ ಹಂಚಿ ತಿರ್ಗ ಫ್ಯಾನ್ ತಿರ್ಗ ಕರೆಂಟ್ ತಗೊಂಡ ನಾನು ಆಫೀಸಿರು ಪೂರ ಇಂಚೆ ಕುಲ್ಲುನ ಇಜ್ಜಿ ಇಲ್ಲಿ ಎತ್ತಿನ ಇವತ್ತಿನ ಇಂಚೆ ಬರ್ಪುನ ನಿಜ್ಜಾನ ಓಡಿಲ್ಲ ಆಯ್ತು ನೀ ಕೊಲ್ಲ ಫ್ರೆಂಡ್ ಪಾತ್ರ ಮರ್ಯಾದೆ ಕೊರ್ದು ಬರ್ತೀನಿ ಏತು ಲಾಸ್ ಅನಿಸಿಬಿಟ್ಟು ಬೈತೇನೆ ಆತ ಬೇತಾಲಿಜ್ಜಿ ಆಸ್ತಾಳ ಕೊರ್ಪುಜಿ ಒಂಜಿರು ಬೈರ್ಪುಜಿ ಮಕ್ಕಳು ಕೊರ್ತೆ ಒಂಜಿಲ ಕೊರ್ತೆ ಸ್ಪಾನ್ಸರ್ಡ್ ಕಂಟೆಂಟ್ ಸ್ಪಾನ್ಸರ್ ಕೊರಪೆ ಅಂತೀರಿ ತೂಡತ್ ನಾನು ಇತ್ತ ಕ್ಯಾಮರಾ ಆಫ್ ಪೂರ ಬಂದ್ಪೇರು ಪೂರ ಗೊತ್ತಿಲ್ಲದೆ ನಿಕ್ಲೆ ಪೂರ ಕ್ಯಾಮರಾ ಆನ್ ಬಂದ್ಪೀರೋ ಅಷ್ಟಾಕಿ ಗಾಡಿ ಕೊಡ್ತೆ ಇಷ್ಟಾಕಿ ಗಾಡಿ ಕೊಡ್ತೆ ಬನ್ನಿ ಹೋಯ್ತು ದಾಲೇಜ್ ಯೂಟ್ಯೂಬ್ 30,000 ಬನ್ನಿ ಅಣ್ಣ ಇದು ನಕ್ಕು ಬೋದಿತ್ತೆ ಅವು ಒಂಜಿ ಕಾರ್ ಬರ್ತಾರೆ ಬೋದಿತ್ತೆ ಬ್ಯಾಂಗ್ಳೂರು ಹೋಗಾಡಿ ಅವು ಒಂದು ಫಾರ್ಚುನರ್ ಮಲ್ಲ ಏನೊಟ್ಟಿ ಗೊತ್ತು ಫಾರ್ಚುನರ್ ಮಲ್ಲನೇ ಅದ ಎಲ್ಲೇ ಬರ್ತದೆ ಈ ಕೆಟ್ಟನೇ ಅವ ತೀಯರ ಬೋದಿತ್ತ ತೀಯರ ಬಂದಾಗ ಅದಾಂಡಿರಿ ಫಸ್ಟ್ ಬಂದಿರಿ ಈತಿದ್ದು ರೇಟ್ ಏನೊಟ್ಟಿ ಬೈನಿ ಜನ ಉಂಡು ಬೇತೆ ಡೀಲರ್ ಡೀಲರ್ಲೆ ತೋಯಿನ ಅಲ್ಲಿ ಪೋಯಿ ಕಾಣೊಂದಿಲ್ಲ ಯಾನ್ ಫಾರ್ಚುನರ್ ಹತ್ತು ಬಂತ ನಾವು ಇನೋವಾ ಅಂತ ಇಡೀ ಫಾರ್ಚುನರ್ ತೋ ಜಗನ್ನತ್ತ ಎಂಕ್ ಬೆಚ್ಚ ದಾಲ ಅಲ್ಲಿ ಪೋರ್ಲು ನೇರಿಯ ನೆರ್ದು ಕಂಪ್ಲೇಂಟ್ ಕೊಡ್ತೇವೆ ಅಂಡೆ ಬುಕ್ಕ ತಮ್ಮ ಸರ್ ಬೇಡ ಸರ್ ಇನ್ನಾಗಿ ಮಾಡೋದಿಲ್ಲ ಅಂತ ಸುಮಾರು ಪಾತಿರಂಡು ಸುಮಾರು ಗಲಟೆ ಅಂಡ್ ಬುಕ್ಕ ಬುಡಿಯ ಬತ್ತೆ ಬಡ್ಚಿದ ಆಯವ ಕಡೆಗೆ ಸತ್ಯ ಕೇಸ್ ಬಾರ್ದಿಲ್ಲ ಅಂದು ಸತ್ಯ ಅಂದು ಬೋತೆ ನಮ್ಮ ಫ್ರೆಂಡ್ ನೊಟ್ಟಿಗೆ ಅಂದು ಹಾಂ ಈ ನಿಜನಾಗಲಿ ಪೂರ ಧರ್ಮಗದ ನೀವು ಪೋಯಿನ ಹಾಂ ಫಾರ್ಚುನರ್ ಬಂತ ಅದು ಬುಕ್ಕ ಆ ಜನ ಇಜ್ಜಂಡು ವಿಡಿಯೋ ಪಾಟ್ನೇ ಇಜ್ಜಂಡು 5 ದಿನ ಆಗಲ್ಪ ಫಾರ್ಚುನರ್ 18 ಗೊತ್ತಿರ್ತು ನಾವು 18 ಆಯ್ತು ಪಣ್ಣು ಬೋದು ಆಯ್ ಬಂದು ಫಾರ್ಚುನರ್ ರೇಟ್ ಅಲ್ಲ ಅದು ಇನೋವಾದ ಹೇಳಿದ್ದು ರೆಡ್ ಗಾಡಿ ಅಂತದೀರ ಕರೆಕ್ಟ್ಗೆ ದೂತ ಫಾರ್ಚುನರ್ಗೆ ಬಂತು ನಾವು ಈಗ ಫೈರ್ ಬಂತು ಅದಂಡ ಹೋಯ್ ಅವ್ನು ಆಯ್ಪ ಲಾಸ್ಟ್ ಬಣ್ಣದ ಇಲ್ಲಿ ಅಂತೂ ಬರ್ತಾರತ್ತ ಒಂದು ಬಂದಿರಲ್ಲ ಸರ್ ಅಷ್ಟು ದೂರದಿಂದ ಒಂದು ಗಾಡಿ ನೋಡಿ ಒಂದು ತಗೊಂಡೋಗಿ ಎಷ್ಟು ಮಾಡಿ ಕೊಡುವ ಬಂದಿರಲ್ಲ ಒಂದು ತಗೊಂಡೋಗಿ ಇಂಗ್ಲೇ ಮಾರಲ್ಲ ಬೇತೇವೆ ಇಂಕ್ಲೆ ಅಲ್ಪಡ್ದೆ ಬೇತಂಜಿ ಓ ಅದನ್ನು ಆಯ್ತು ಬಂದಿಲ್ಲ ಫಾರ್ಚುನರ್ 18 ವೀಡಿಯೋ ಇರ್ತಪ್ಪ ಅದು ಅಂದು 18 ಬಂತು ನಾ ಫಾರ್ಚುನರ್ಗೆ ಅಲ್ಲಿ ಹೋದ ಈಗ ಅನ್ಪಿ ಇನೋವಾಗ ಬಂತು ನಾನು ನೀವು ಮಾಡಲ ಇನೋ ಇತ್ತು ಐಕ್ ಬಂತು ನಾನು ಅಂತ ಗಾಡಿ ಅಂತ ಐತಿ 2.5 3.0 3 ವರ್ಷನ್ ಐಕ್ ಹೊಸದಿತ್ತು ಅಂಚ ಎಂಕ್ಲಲ್ಲಿ ಬುಕ್ಕ ಚರೆ ಮಂತ್ ಬತ್ತ ಅದಾಯ್ತು ಅಂಪುನ ಯೂಟ್ಯೂಬ್ ಚಾನಲ್ ಉಂಡೆ ಪುದರ್ ಪನ್ಪುಜಿ ರೀಲ್ ಪನ್ಪುಜಿ ಕಡ್ದಾಯ DMC ಕಾರ್ ಡೀಲರ್ಸ್ ಬೇರೆ ನೆಟ್ ಇತ್ತಿರತ್ತೆ ಇರು ಸ್ಟ್ರೀಮಿಂಗ್ ನೆಟ್ ಮೆಡಿಸಿನ್ ರೆಡಿ ಅಂಪುನೈಟ್ ಐತ ಬಗ್ಗೆ ಪಂಡ್ಲೆ ಎಂಕ್ಲೆ ಎಂಜೂರು ಗೊತ್ತಾಡು ಪಂಡ ಆ ಫೀಲ್ಡ್ ಒಳ ಎಂಕ್ಲೆ ತೂಪ ಆಪಣದಲ್ಲ ಮಂತಾರೆ ಇನ್ವೆಸ್ಟ್ಮೆಂಟ್ ಪಂಡ್ಲೆ ಇದಲ್ಲ ಐತ ಎಂಚ ಗ್ರೋ ಅವಲಿ ಐಡಿಯಾ ಎನಿ ಐಡಿಯಾ ಫಾರ್ ಗ್ರೋಯಿಂಗ್ ಮೆಡಿಕಲ್ ಬಿಸ್ನೆಸ್ ಗ್ರೋಯಿಂಗ್ ಬಿಸ್ನೆಸ್ ಫಸ್ಟ್ ಒಂಜಿ ದುಡ್ಡು ಕೊರಡು ಅಕ್ಲಿಗೆ ದುಡ್ಡು ಕೊರಡು ಎಂಚಂದ ಪಂಡ್ಲೆ ನಿಕ್ಲೆ ಪಂಡ ಫೀಲ್ಡ್ ಇತ್ತಿನ ಹಾಕ್ಲತ್ತೆ ನಾನು ಇತ್ತು ಪೂರ ಪಂಡೆ ನಿಕ್ಲೆ ಸುದ್ದಿ ಪನ್ನೋಡು ಎತ್ತಿರ ಪಂಡು
ಎತ್ತಿರು ಪೂರ ಇಡಲ್ಲ ಪರ್ಕೊಂಡು ಆಯ್ತಾ ಬನ್ನಿ ಇನ್ವೆಸ್ಟ್ಮೆಂಟ್ ಮನ್ಪೋಡು ಒಂಜಿ ಅವೇ ಬಂದು ಇನ್ವೆಸ್ಟ್ಮೆಂಟ್ ಮಾಡ್ಕೊಡು ಐಕ್ ಬ್ರ್ಯಾಂಡ್ ಅಪ್ರೋಚ್ ಮನ್ಪೇರು ಐಡಿಯಾ ಬಂದ ಸ್ಟಾರ್ಟಿಂಗ್ ಇರು ಬಂದ್ಲ ಐಡಿಯಾ ಒಂಜಿ ಫಾರ್ಮಸಿಸ್ಟ್ ಬೋರ್ಡು ಅವಳು ಅದಕ್ಕೊಂಡು ಒಕ್ಕ ಲೈಸೆನ್ಸ್ ಅವಡು ಲೈಸೆನ್ಸ್ ಅವ್ನು 25,000 ಪಾಸ್ ಮಾಡ್ತಾನೆ ನಾನು ಇದು 25,000 ಲೈಸೆನ್ಸ್ ಆತಿ ನೆಕ್ಸ್ಟಿಗೆ ನಿನ್ನ ಡಿಸ್ಟ್ರಿಬ್ಯೂಟರ್ ನಂಗೆ ಓಡು ಡಿಸ್ಟ್ರಿಬ್ಯೂಟರ್ ನಕ್ಲು ಬತ್ತೋಡು 9 ಜನ ಐಟಮ್ ಪಾಡು 5 ಲಕ್ಷ ಕೊಡವು ಐನು ಬೋಡು ಐನು ಆಜು ಬೋಡ ಎಡ್ಡೆ ಎಂದುಂಡೈಟ್ ಉಂಡು ಅಪ್ಪನ ಮಿತ್ತೆ ಒಂಜಿ ಜಾಸ್ತಿ ಆತ ಗಲ್ಲಿಗೆ ಉಂಡು ಒಂಜಿ ಮೆಡಿಕಲ್ ಉಂಡು ಇಜ್ಜೆ ಏತುಂಡು ತೊಂದರೆ ಜಿತ್ತೆ ಮೆಡಿಕಲ್ ಇತ್ತಿನ ಸೀಕ್ ಜಾಸ್ತಿ ಉಂಡದ ತೊಂದರೆ ಯಾಪ ನೋಡಿ ದಿನ ಸೀತ ಉಂಡು ಉಂಡು ಸೀಕ್ ಉಂಡು ದರವೇನೆ ಪೂರ ಇಕ್ಲ ಮಾತ್ರ ಇರ್ತಾವ ಅಂಚ ಮುಗ ಮುಗಾದ ರಾಪ ಮುಗ ಚಿನ್ನದಾಲ ಪಾತ್ರ ನೀನು ಬಯ್ಯ ನೀನು ಮರಲೇ ಪಾತ್ರ ನನಗೆ ಸರಿ ಟಾಪಿಕ್ಗಳು ಎಲ್ಲ ಪ್ರಶ್ನೆ ಚೇಂಜ್ ಇರು ಮಕ್ಳು ಎಂಕ ಲೇಟ್ ಆಯ್ರ ಅಂಡ್ ಪೋಯಾರೆ ಕುಡ್ಲ ಬೋಡ ನೆಕ್ಸ್ಟ್ ವೀಕ್ ಲೆಪ್ ಬಲ ನೆಕ್ಸ್ಟ್ ವೀಕ್ ಲೆಪ್ಲೆ ತೂಕ ಬರ್ಪೆ ತೂಕದ ಬಲ ತೂಕದ ಸರಿ ಓಕೆ ಇನಿ ಉಂಟಾಗಣ ತೂಪನಾಕ್ಲು ಪೂರ ಒಂಜಿ ಸಬ್ಸ್ಕ್ರೈಬರ್ ಮನ್ಪಡದ ಮನ್ಕರಿಜ್ಜವು ಇಷ್ಟನ ಮನ್ಪೇರು ಇಷ್ಟ ಜಿನ ಬರ್ತೀನಿ ಪೀಸ್ ಬರ್ಬ ಹಾಂ ಓ ಹಾಗೆ It's from my head.